ಡಯಲ್ ನಮ್ಮ ಟಿವಿ ಪ್ಯೂರ್ ಮಸ್ತ್ ಇಡು ಯಾನು ಮಂಜೂರೈ ದಿನ ಕೊಂಜಿ ಸೆಲೆಬ್ರಿಟಿ ನಕ್ಲೆಲ್ಲ ತೊಂಬತ್ತದು ಕುಲ್ಲದ ಕಾರ್ಯಕ್ರಮ ಅಕ್ಕಲ್ಡೆಲ್ಲ ಪಾತ್ರೆ ರೆಪ್ಕೊಂಡು ಅಂಚನೆ ಮೆಸೇಜ್ ಇಡ್ಲ ನಿಖಲ್ನ ಅನುಭವ ನಿಂಕಲ್ದ ಪನ್ಪರ್ ಅಂಜನೆ ಇನಿತ ಒಂಜಿ ಕಾರ್ಯಕ್ರಮದ ಒಂಜಿ ಮುಖ್ಯ ಬಿನ್ನೆರಾದ ಬೈದಿನಾರ್ ಪನ್ನಾಗ ಆರು ಯಕ್ಷರಂಗ ಅಂಚನೆ ಚಿತ್ರರಂಗ ನಾಟಕರಂಗ ಸಂಗೀತ ರಸ ಮಂಜೇರಿ ಪೂರೆಟ್ಲ ಒಂಜಿ ಬಾರಿ ಒಂಜಿ ಪುಗರ್ಮೆನ್ ಪಡೆಯನಂಚಿನ ತುಳುನಾಡದ ನವರಸ ರಾಜೆ ಬೋಜರಾಜ್ ವಾಮಂಜೂರು ಭೋಜನ ಕಾರ್ಯಕ್ರಮ ಆತ್ಮೀಯನತೆ ಸ್ವಾಗತ ನಮಸ್ತೆ ಮಾತಾಡಿಲ್ಲ ನಮ್ಮ ಟಿವಿದ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ ಎನ್ನ ಅಭಿಮಾನಿ ದೇವರ ನಕ್ಲಿಗೆ ಹಿರೇಗೆ ಪೂರ ಒಟ್ಟಿಗೆ ಸಲ್ಮೇಲು ನಮಸ್ಕಾರ ಭೋಜನ ಒಂದು ನವರಸ ರಾಜೆ ಪಂಡ ಪೂರ ರಂಗೋಡ್ಲ ಉಲ್ಲಾರು ಚಿತ್ರರಂಗದ ಪರ್ತನೆ ಯಕ್ಷರಂಗದ ಪರ್ತನೆ ಅವತ್ತಂದೆ ಒಂಜಿ ಬಾರಿ ಎಡ್ಡೆ ಗಾಯಕಿಲ್ಲ ಹಿಂಗೆ ನಮ್ಮ ಒಂಜಿ ತುಳುನಾಡಿಗೆ ಒಂಜಿ ಬಾರಿ ಮಲ್ಲ ಅದ್ಭುತ ಒಂಜಿ ಕಲಾವಿದೇನೆ ಪನೋಲಿ ಅಂಚನೆ ಕನ್ನಡ ಚಿತ್ರರಂಗಡ್ಲ ಬಾರಿ ಪುಗರ್ಮೆನ್ ಮಲ್ತನಾರೆ ತುಳುಟು ಆತನ ಓವೇ ಸಿನಿಮಾಲು ಬಂದಾಗ ಭೋಜನ ಇಜ್ಜರ ರಪಕ್ಕಾಗಿ ಅನ್ನು ಅಂಚೆ ಅಡೆಮುಟ್ಟ ಒಂಜಿ ಜನಕುಲಿಗೆ ಮೋಕೆ ಪ್ರೀತಿ ಭೋಜನ ಪ್ರತಿದಿನಲ ನಾಟಕದ ಮಸ್ತ್ ವರ್ಷದಿಂಚಿ ರಂಗಭೂಮಿ ಡೈಲಿ ಪ್ರೋಗ್ರಾಮ್ ಇತ್ತು ನಂಚಿ ಭೋಜನ ಲಾಕ್ಡೌನ್ದ ಟೈಮ್ ಸ್ಪೆಂಡ್ ಇಂಚ ಮಲ್ತಾರೆ ಇಲ್ಲಡ್ಕೊಲೊಂದು ದಮ್ಮು ಕಟ್ಟು ಅಂತಂದು ಇಲ್ಲಡ್ಕೊಲೊಂದು ಡೈಪರ್ನಾಗ ಎಂಕುಲು ಏಪತ್ತುಂಡ್ಲ ಶೆಡ್ಯೂಲ್ ಮಸ್ತ್ ಬ್ಯುಸಿ ಇಪ್ಪುಂಡು ಒಂಜಿನ ನಾಟಕ ಅಪ್ಪುಡು ಇಂಚಿನ ಆಟ ಅಪ್ಪುಂಡು ಇಂಚಿನ ಶೂಟಿಂಗ್ ಉಪ್ಪುಂಡು ಇಂಚಿನ ಕಾರ್ಯಕ್ರಮ ಒಂದೇ ಇಪ್ಪುಂಡು ಅಂಚಿತ್ತಿನಲ್ಲಿ ತಿತ್ತೆ ಒಂಜಿ ರಡ್ಡು ಮೂಜಿ ತಿಂಗಳು ಎಂಕ್ಲಿಗೆ ಆಂಡಲ ನಮ್ಮ ಇಲ್ಲದ ವರ್ಕ್ ಮಲ್ತೊಂದಪ್ಪ ಇಂಗ್ಲಿ ಒಂಜಿ ಎಲ್ಲಿಯ ತೋಟ ಉಂಡು ಆ ತೋಟದ ಬೆಲೆ ಮಲ್ಪುನು ಬೊಕ್ಕ ಮಾರ್ಕೆಟ್ ಹೋಗ್ತೀನಿ ಇತ್ತೆ ಬಂದಾಗ ಜೋಕುಲ್ ನೊಟ್ಟಿ ಫ್ಯಾಮಿಲಿ ಒಟ್ಟಿಗೆ ಕುಲೊಂದು ಅವಲೊಂಜಿ ಖುಷಿ ಇಲ್ಲ ಜೋಕ್ಲಿಗೆ ಇಂಚ ಮಸ್ತ್ ಖುಷಿ ಆವೊಂದುಂಡು ಬಟ್ ಮಸ್ತ್ ಲೆಂತ್ ಪೋನಾಗ ನಂಗೆ ಇಲ್ಲಡ್ ನಮ್ಮ ಕುಲ್ದಿನ ಕುಲತ್ತು ಜೋಕುಲ್ ಶಾಲೆ ಪೋದು ಬರ್ತದು ಅಂಚೆ ಇತ್ತಿನ ಕುಲಾಗ್ಲಿ ಒಂಜೋಡು ಖುಷಿ ಲಾಭ ಒಂಜೋಡು ಬೇಜಾರು ಲಾಭ ಇಲ್ಲಡೆ ಕುಲುನತ್ತ ಕಾರ್ಯಕ್ರಮ ಉಪ್ಪುನಾಗ ಜೋಕುಲು ಶಾಲೆ ಪೋಪನ ಟೈಮ್ ಭೋಜನ ಡ್ರಾಮಾ ಪುರ ಮುಗಿದು ಬಂದಾಗ ಲೇಟ್ ಆದ ಕಾರಣ ಲಕ್ಕನಾಗ ಲೇಟ್ ಆಗ ಅಕ್ಕಲಪ್ಪ ಶಾಲೆ ಹೋದು ಬಂದಾಗ ಒಂಜಿ ಇರ್ ಡ್ರಾಮಾ ಆಗ್ಬೋದು ಇಂಜಿನ ಪುರ ಅಣ್ಣ ಇತ್ತೆ ಮಾತ್ರ ಒಂಜಿ ಫ್ಯಾಮಿಲಿದೊಟ್ಟಿಗೆ ಕುಲೊಂದು ಒಂಜಿ ಟೈಮ್ ಪಾಸ್ ಮಲ್ಪನ ಒಂಜಿ ಖುಷಿ ಭೋಜನ ಇತ್ತೆ ಏಪಲ ನಾಟಕ ರಂಗ ಅಂಚೆ ಫಸ್ಟ್ ಬಾಲ್ಯದ ಜೀವನ ಬಂದಾಗ ಇತ್ತೆ ಒಂಜಿ ಪ್ರಾಥಮಿಕ ಶಿಕ್ಷಣ ಪುರ ಓಲೈನೆ ಶಾಲೆದ ಇಂಗ್ಲ ವಾಮಂಜೂರು ಸರ್ಕಾರಿ ಶಾಲೆ ಇಂಗ್ಲ ವಾಮಂಜೂರು ಮಿತ್ತ ಪದವುಡು ವಾಮಂಜೂರು ಶಾಲೆ ಅತ್ತ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅವಳಿಗೆ 7ನೇ ಕ್ಲಾಸ್ ಮುಟ್ಟ ಮಾತ್ರ ಯಾನು ಪೋತೀನಿ ಆಜಿನ ಕ್ಲಾಸ್ ಇವತ್ತು ಲೆಕ್ಕೋಡು 7ನೇ ಕ್ಲಾಸ್ ಅವು 7ನೇ ಕ್ಲಾಸ್ ಮುಟ್ಟ ಶಾಲೆ ಇತ್ತು ಅವಳು ಯಾನು ಆಜಿನ ಕ್ಲಾಸ್ ಮುಟ್ಟ ಪೋತೀನಿ ಬೊಕ್ಕ 7ಕ್ಕೆ ಬಿಡ್ತು ಕೂತ್ ಪಾಡ್ನಿ ಏಳು ಬರ್ತೀವಲ್ತದೆ ಒಂದ್ ವೇಳೆ ಅವಳು 7ನೇ ಜಾಸ್ತಿ ಪಂಡ ಕೂಡಲ್ಲ ಪೋಪಾರು ಕುಡಜ್ಜಿ ಕೊಡ ಇಲ್ಲಗೆ ಓಡು ಶಾಲೆ ಬೇರೆ ದಯಪನ್ನಾಗ ಎಲ್ಲಿಯಪ್ಪನಾಗ ಅವ ಕಲ್ಪನೆ ಭಾರಿ ಫೀರತ್ತೆ ಅವ ಇತ್ತ ಫೀಲ್ ಅವನುಂಡು ಗೊತ್ತಾಂಡದೆ ದಯಪನ್ನಾಗ ಎಜುಕೇಶನ್ ಮಸ್ತ್ ಮುಖ್ಯ ನಂಗೆ ಎಜುಕೇಶನ್ ಇಜ್ಜಂದಿನಕ್ಲು ದಯಪನ್ನಾಗ ಐತ ಬಂಗ ಐತು ಒಂದು ಇತ್ತ ಗೊತ್ತಾವನುಂಡು ಇದಾವ ಇಂಗ್ಲೀಷ್ ವರ್ಡಿಂಗ್ಸ್ ಮತ್ತು ಪಾತೇರ್ನಾಗ ಕೆಲವರು ಪಾತೇರ್ನಾಗ ನಂಗೆ ಆನ್ಸರ್ ಮಲ್ಪರ ಒಂದು ಕೆಲವು ನಮ್ಮ ಒಂದು ಮಲ್ಪ ಜಸ್ಟ್ ಮಲ್ಪುವ ಆ ಒಂದು ಆಂಡ ಐತೆ ಕಲ್ಪನೆಯಾಗ ನಿಜವಾದ್ಲ ನಂಗೆ ಏನಂಗೆ ಪಾತ್ರ ಬಂತೆ ದಯಪನ್ನಾಗ ನಂಗೆ ಶಾಶ್ವತವಾದ ನಮ್ಮ ಜೀವನ ಪೂರ್ತಿ ನಮ್ಮೊಟ್ಟಿಗೆ ಆಸ್ತಿ ಬದುಕು ಬಂಗಾರ ಓಲ ಬರ್ಪುಜಿ ಆಸ್ತಿ ಬಂಗಾರ ಬದುಕು ಓಲ ಬರ್ಪುಜಿ ಆಂಡ ಏರ್ಲ ವೈಪ್ತತ್ವ ಅನ್ನೋದು ಆ ಒಂದಿನ ಏರೆಗ್ಲ ತಿಕ್ಕಂದಿನ ನಮ್ಮಡನೆ ಉಪ್ಪುನಂಚಿನ ಆಸ್ತಿ ಬಂದಾಗ ವಿದ್ಯೆ ಕಲ್ದಿನ ಆ ವಿದ್ಯೆ ಒಂಜಿತ್ತಂಡ ಆ ಸಾಧನೆ ಮಲ್ಪೋಲಿ ಅಲ್ಪರದ ಬೊಕ್ಕ ವರ್ಷ ಗೆರೇಜಿ ಪಾಯರ್ ಸ್ಟಾರ್ಟ್ ಮಾಡುತ್ತೆ ಗೆರೇಜಿಗೆ ಕಾರದ ಗೆರೇಜಿ ಐದು ಬೊಕ್ಕ ಕಾರದ ಗೆರೇಜಿ ಕುಡ್ಲಡೆ ಪಳ್ಳಿ ಹಿಡ್ದಲ್ಪ ಅಲ್ತೆ ಬೊಕ್ಕ ಒಂಜಿ 2-3 ವರ್ಷದ ಬೊಕ್ಕ ವರ್ಕ್ಶಾಪು ಬೇಲೆ ಸೇರಿ ವಾಮಂಜೂರು ಎನ್ನ ದೂರ ರಿಲೇಷನ್ ಎನ್ನ ಪಲಾಯಪುರ ಇರಾರು ರಾಘವೇಂದ್ರ ಇಂಜಿನಿಯರಿಂಗ್ ವರ್ಕ್ಸ್ ನಾಗೇಶ್ ಅಂಡಿ ಅಂದು ಅರ್ನ ವರ್ಕ್ಶಾಪುಡು ಬೇಲೆ ಕಲ್ಪರೆ ಸ್ಟಾರ್ಟ್ ಮಾಡುತ್ತೆ ಅಂಚ ಅವಳು ಬೇಲೆ ಕಲ್ತದ್ದು ಐದು ಪಕ್ಕ ಸ್ವಂತ 5 ಗುರುಪ್ರೋಡು ಬೇಲೆ ಮಲ್ಪೆ ಸ್ಟಾರ್ಟ್ ಮಾಡುತ್ತೆ ಕುಡಂಜಿ ವರ್ಕ್ಶಾಪುಡು 5 ಪಕ್ಕ ಸ್ವಂತ ಉದ್ಯೋಗ ಸ್ವಂತ ವರ್ಕ್ಶಾಪ್ ಮಲ್ತದ್ದು ಸುಮಾರು ಒಂದು 23 ವರ್ಷ ಮುಟ್ಟ ಇತ್ತ ವರ್ಕ್ಶಾಪುಡು ನಡತೊಂದುಂಡು ಇತ್ತೆ ಬಂದಾಗ ಶೆಡ್ಯೂಲು ನಮ್ಮ ಫಿಲ್ಮದ ಶೆಡ್ಯೂಲ್ ಮಸ್ತ್ ಟೈಟ್ ಎತ್ತಿ ನಡೆದವರ
ಐನೊಂಚೂರು ಬೇತಾಕ್ಲಿ ನಡಪುಟ್ರೆ ಗೊತ್ತಿನ ಪ್ಲ್ಯಾನ್ ಮಲ್ತೊಂದುಲ್ಲೆ ಅನ್ನ ಪನ್ನ ಅವಲೊಂದುಲ ಆ ದುಂಬು ಉಂಟುಂಡು ಪೂರ ಮಾತು ಒಟ್ಟಿಗೆ ಇತ್ತೆ ಕಷ್ಟ ಒಂದುಂಡು ಐಕ್ ಬಡದು ಒಂದು ರಿಲ್ಯಾಕ್ಸ್ ನಾಟಕ ಪಿಕ್ಚರ್ ಮಾತ್ರ ಮಲ್ತೊಂದುಲ್ಲೆ ಐದು ದುಂಬು ಯಕ್ಷಗಾನ ರಂಗದ ಯಕ್ಷಗಾನ ರಂಗದ ಸಾಧಾರಣ ಒಂಜಿ 17 ವರ್ಷೋಡು ಯಕ್ಷಗಾನ ರಂಗ ಪ್ರವೇಶ ಯಕ್ಷಗಾನೋಡು ದಾಲ ನಮ್ಮ ದಾಲ ಕಲ್ತಜ ಹೆಂಗೆ ದಾಲ ಗೊತ್ತುಜ್ಜಿ ಅಂತೂ ಏನು ನಮ್ಮ ವಮಂಜೂರು ಅಮೃತೇಶ್ವರ ದೇವರನ ಸಾನ್ನಿಧ್ಯೋಡು ಯಕ್ಷಗಾನ ಪ್ರದರ್ಶನ ಇಲ್ಲ ಕೈತಲ್ಲ ವರ್ಕ್ ಅವಳು ವರ್ಷಗರ ಯಕ್ಷಗಾನ ಅಂತನು ಅಮೃತೇಶ್ವರ ಯಕ್ಷಗಾನ ಮಂಡಳಿದ ನಮ್ಮ ಅಲ್ಪದನೆ ಜವಣಿಯರ ಮತ್ತು ಸೇರಿಕೇಡು ಯಕ್ಷಗಾನ ಅಂತ ವರ್ಷಗರ ಐನು ಪ್ರಾಕ್ಟೀಸ್ ತೀರಪೋವಂತೆ ಅಲ್ಪ ಏನನ್ನು ಲೇತ್ತಿನಾರು ಜಯರಾಮ್ ಶೆಟ್ರು ಬೊಕ್ಕ ಶಂಕರಾರಿಗೆ ಸದಾಶಿವರಿಗೆ ಶೆಟ್ರು ಮಾತ್ರ ಲೇತ್ತದು ಯಾಕಂದ್ರೆ ಏನು ಪ್ರಾಕ್ಟೀಸ್ ಒಂದು ಕುಲ ಒಂದಿನ ಎನ್ನಾತಿಗೆ ಅವು ಚೆಂಡದ ಬೆಟ್ಟಿಗೆ ಹಿಂಗೆ ಇಲ್ಲಡಿಗೆ ಏನು ಅಂತ ಚೆಂಡದ ಬೆಟ್ಟು ಇಲ್ಲಡಿಗೆ ಏನು ಅಪ್ಪ ದಾದನ ಒಂಥರ ಮ್ಯಾಗ್ನೆಟ್ ಹತ್ರ ಹೋಯ್ತು ಅಂದ್ರೆ ನಾನು ಪೋಯ್ ನಮ್ಮ ಯಕ್ಷಗಾನಕ್ಕೆ ಆತೊಂಜಿ ಪವರ್ ಉಂಟು ಅಂಚೆ ಆಡೆ ಬದುಕಲು ಒಂದು ತೂ ಒಂದೇ ಒಂಜಿ ದಿನ ನನ್ನ ತೂಯಿರಬಹುದು ತೂದು ಎತ್ತಿರು ಒಂಜಿ ಬಾಗಿನ ಬುಲ್ಲ ಎತ್ತ ಅಂದು ಈ ಆಟ ಯಕ್ಷಗಾನ ಮಲ್ಪನ ಅಂಡೇರು ಏನು ಇಜ್ಜಿ ಗೊತ್ತುಜಿ ಅಂಡೆ ಈ ಬಲ ಅಂಡೇರು ಅಂಚ ಎನ್ನ ಒಂದಂತೆ ನಾಟ್ಯ ಕಲ್ತದೆ ನಾನು ಏನ ನಾಟ್ಯ ಗುರುಕುಲ ಅಣ್ಣಿ ಮಾಸ್ಟರ್ ಗುರುಪುರ ಪಣದು ಆರು ನಾಟ್ಯ ಅಭ್ಯಾಸ ಒಂದಂತೆ ಮಲ್ಪೇರು ಐದು ಒಕ್ಕ ಅದು ಸುರುತೇನ ಪಾತ್ರ ರಂಬೆನ ಪಾತ್ರ ಶ್ವೇತಕುಮಾರ ಚರಿತ್ರದ ರಂಬೆನ ಪಾತ್ರ ಶ್ರೀವೇಶ ಅಂಚ ಎಸ್ ಹಲೋ ಹಲೋ ನಮಸ್ಕಾರ ಹಲೋ ಏರ್ಪತ್ತೇನು ಜಾನ್ಸನ್ ದುಬೈರ್ದೆ ಜಾನ್ಸನ್ ನಮಸ್ತೆ ದುಬೈರ್ದೆ ನಮಸ್ಕಾರ ಅಣ್ಣ ನಮಸ್ಕಾರ ಎಂಚೊಲ್ಲಾರು ತೊಂದರೆ ಇತ್ತೆ ದಾದಾನ್ ಬಂದ್ಮುನು ಎಂಚೊಂಡು ದುಬೈಡ್ ಪುರ ಕೊರೋನಾ ಎಫೆಕ್ಟ್ ಪುರ ಮೂಲಿಕ ಎಂತ ಸರಿ ಅವನುಂಡು ಅಂದ ಆವಡ ಐನತ್ ಬೇಗ ಆವಡ ನಮ್ಮೊಟ್ಟಿಗೆ ಭೋಜನ ಎಲ್ಲಿರು ಅಂದು ನಾನು ಭೋಜನನ ಬಾರಿ ಮಲ್ಲ ಅಭಿಮಾನಿ ಥ್ಯಾಂಕ್ ಯು ಸರ್ ಭೋಜನ ಏಪಲ ದುಬೈ ಬರ್ತಾನೆ ಎಂಕ್ಲೆ ಸಿಕ್ಕೊಂಡು ಎದುರೆದು ತುಂಡ ಮಾತ್ರ ಗೊತ್ತಾಗ ಭೋಜನ ಉದರ ಬಂದ ಗೊತ್ತಾಗ ಅಂದು ಸರ್ ನಮ್ಮ ಮಸ್ತ್ ಜನ ಪಾತ್ರದುಪ್ಪ ನಿಕ್ಲ ಅಭಿಮಾನ ಪ್ರೀತಿ ಏಪಲ ಒಪ್ಪಾಡು ಎಂಕ್ಲಿಗೆ ನಿಕ್ಲ ಬ್ಲೆಸ್ಸಿಂಗ್ ಒಪ್ಪಾಡು ಏಪಲ ഞാൻ ജോൺസൺ മാർട്ടിസ് ഉണ്ട് റൊണാൾഡ് മാർട്ടിസ് നമಕ್ಕೆ ಸರ್ ಹಾ ದುಬೈ ಪ್ರೋಗ್ರಾಮ್ ಬರೋದೇ ಇತ್ತು ಎಂಗ್ಲು ಪ್ರೋಗ್ರಾಮ್ ನಪ್ಪಕ ಸಿಕ್ಕಿದ್ದೆ ಭೋಜನ ಇರಿ ನಾಟಕರ್ಲ ಬರೋಡು ಭೋಜನ ಯಕ್ಷಗಾನದ ಬರೋದಿಲ್ಲ ಹಿಂದೆ ಭೋಜನ ಉಂಟು ನಾಟಕರ್ಲ ಬೋಡಿ ಬರ್ಕ ಓಕೆ ಥ್ಯಾಂಕ್ ಯು ಜಾನ್ಸನ್ ಕಾಲ್ ಮಲ್ಲೆ ಮಸ್ತ್ ಖುಷಿ ಆಡಿ ಥ್ಯಾಂಕ್ ಯು ಕಾಲ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚ ನಾಟ್ಯ ಪುರ ಅವಳು ಅಲ್ಪರದ ಬೊಕ್ಕ ಐತ ಕುಡೊಂಜಿ ವರ್ಷ ಅವಲೇ ಕ್ಲಬ್ದಕ್ಲ ನಾಟಕ ಒಂದು ಅಂಚೆ ನಾಟಕಗೂ ಜಾಯ್ನ್ ಗಾಳಿಗೆ ತೆಕ್ಕಿನ ತುಡಾರ್ ಬಣ್ಣದು ಐಟೊಂಜಿ ಕಾಮಿಡಿ ಪೊಣ್ಣನ ಮಾತ್ರ ಅಂಚ ಅಲ್ಪಡ್ದೊಕ್ಕ ಅವು ಜರ್ನಿ ಸ್ಟಾರ್ಟ್ ಆಂಡ್ ಅಲ್ಪನೆ ಏನು ಐಟಕ್ಕೆ ಎಂಕಲ ಹಳೆ ವಿದ್ಯಾರ್ಥಿ ಸಂಘದ ನಾಟಕ ಯಾರು ಸ್ಟಾರ್ಟ್ ಅವಳು ನಾಟಕ ಅಭಿನಯ ಮತ್ತು ಶುರು ಮಲ್ತೆ ಐದು ಬೊಕ್ಕ ಪದ್ಯಾವಳಿ ಏನು ಪದ್ಯಾವಳಿ ಬರೆಯುವಂತೆ ಯಾನ್ ಪನ್ಪಿನಿ ನನ್ನ ಮೆಗ್ಗೆ ಬರೆಯುವಂತೆ ಆಯ್ತಾ ಒರಿಜಿನಲ್ ಕಾಪಿ ಆಯ್ ಬರೆಯುವಂತೆ ಯಾನ್ ಪನ್ವಂತೀನಿ ಈ ತುಳು ಟು ಹಿಂದಿ ಪದ್ಯ ಕನ್ನಡ ಪದ್ಯವನ್ನು ತರ್ಜಮೆ ಮಲ್ತದ್ದು ತುಳು ಟ್ರಾನ್ಸ್ಲೇಟ್ ಮಲ್ತು ಬರೀಪಿನ ಪದ್ಯಾವಳಿ ಪಣ್ಣದು ಅವಾಗ ಕ್ಲಬ್ ಹುಡು ಜಾಸ್ತಿ ಇತ್ತು ನಾವು ಪದ್ಯಾವಳಿ ಬಿಡುಗಡೆ ಅವಾಗ ಎನ್ನ ಪುದರಿತೀನಿ ಕೆ ಬಿ ರಾಜ್ ಕೆತ್ತಿಗಲ್ಲಂದು ಎನ್ನ ಪುದರ್ ಕೆ ಬಿ ರಾಜ್ ಕೆತ್ತಿಕಲ್ ಅವು ಪದ್ಯವಾಳಿ ಪುದರ್ ಬರೆಯುವಂತೀನಿ ಕೆತ್ತಿಕಲ್ ಬಣ್ಣಿಗ್ಲು ಆ ಸ್ಟಾಪ್ ದ ಪುದರ್ ಕೆ ಕೆ ಬಂಡ ಕೊರಗಪ್ಪ ಕೆ ಬಿ ಬಂಡ ಭೋಜರಾಜ್ ಕೆ ಬಿ ರಾಜ್ ಕೆತ್ತಿಕಲ್ ಅಂಚ ಆ ಪದ್ಯಾವಳಿ ನಮ್ಮ ದೇವಸ್ಥಾನದವರು ಫಸ್ಟ್ ಒಂಜಿ ಭಕ್ತಿಗೀತೆ ನಾಟಕ ಹೊಡೆದು ಮುಂಜಿ ಭಕ್ತಿಗೀತೆ ಒಪ್ಕೊಂಡು ಆ ಭಕ್ತಿಗೀತೆಲ್ಲ ನಾನು ತರ್ಜಮೆ ಮಲ್ತೀನಿ ಅವನು ಹಿಂದಿ ಪದ್ಯ ಹೊಡೆದು ತರ್ಜಮೆ ಮಲ್ತು ಬರೀತೀನಿ ಅಪ್ಪ ಸಿಂಗರ್ ಬಂಡೇರು ಇಂಚ ಭೋಜನ ಒಂದು ಇರೇ ಒಂದು ಪದ್ಯ ಪಂತೋಷ್ ಪಲ್ಲೆ ಅರಿಗೆ ಲಿರಿಕ್ಸ್ ಅಂದ ಜಾಯ್ಜಿ ಪಂತೋಷ್ ನಾನು ಒಂಥರ ಖುಷಿ ಆಂಡ್ ಯಾರು ಬಂದ್ರೆ ಈರು ಪನ್ನೊಳೈತೆ ಪದ್ಯನು ಏನ್ ಹಿಂಗೆ ಕಾವಲ್ ಸರ್ ಇಜಿ ಪಲ್ಲೆ ದಾಲಾ ಬುಜಿ ಇಲ್ಲಿ ಹುಡುಗಿಯಾನು ಪನ್ನೊಳೈತೆ ಪದ್ಯಾನು ಅಂಚೆ ಪದ್ಯ ಪಂಡೆ ಅರೆ ಖುಷಿ ಆಡಿ ಈರೆ ಪಲ್ಲೆ ಪದ್ಯ ಅಂಚೆ ಫಸ್ಟ್ ಪದ್ಯ ಅವಳು ಗಣಪತಿನ ಅವಲೇ ಆತೀನಿ ದೇವಸ್ಥಾನ ಅಂತ ಅಲ್ತಿರದೇ ಸ್ಟಾರ್ಟ್ ಆಯ್ತು ಭೋಜನ
ಒಂದು ಮಸ್ತ್ ಜನ ಮೂಲ ಮೆಸೇಜಸ್ ಎಲ್ಲ ಉಂಟು ಮಾತಿರಲ್ಲ ಕೆಲವು ಮೆಸೇಜ್ ಓದ್ಯಾರ ಒಂದೇ ನಾನು ಇಲ್ಲಲ್ಲಿ ಹೋದಕ್ಕೆ ಲೈಕ್ಸ್ ಕೊರ್ದಾಕ್ಲಿಕ್ಕೆ ರಿಪ್ಲೈ ಕೊರ್ಕೊರ್ಲಿ ಬೊಕ್ಕ ಮಸ್ತ್ ಓದೊಂದು ಪೋನಾಗ ನಮ್ಮ ಪಾತ್ಯಾರ ಟೈಮ್ ಸಿಕ್ಕೋಜಿ ಬೊಕ್ಕ ಅಂಚಿನ ಯಕ್ಷಗಾನದ ಮಸ್ತ್ ಪದ ಪನೋಡು ಒಂದು ಪನೊಂದುಲ್ಲ ಯಕ್ಷಗಾನದ ಪದ ಪನೋಡು ಅಂಚಿನ ಸಾಂಗ್ ಪನೋಡು ಅಂಚ ಅದು ಪುನಾಗ ಜನಕುಲ ರಿಕ್ವೆಸ್ಟ್ ಇತ್ತು ನಡೆದವರ ಇರು ಸಾಂಗ್ ಪನೋಡೇ ಹಾಕೊಂಡು ಅಂಚ ಒಂದು ಕಾಲರ್ ರೆಡಿ ಇಲ್ಲ ಹಲೋ ಹಲೋ ಯಾ ನಮಸ್ಕಾರ ನಮಸ್ಕಾರ ಏರ್ ಪತ್ತೇರ್ನು ಯಾ ತುಳು ಅಂತೆ ಮಿಕ್ಸ್ ತುಳುಡೆ ಪಾತ್ರ ಯಾನ್ ಸೀಸರ್ ಫರ್ನಾಂಡಿಸ್ ಲಂಡನ್ ಪಾತ್ರನು ಲಂಡನ್ ಹಿಡ್ದು ನಮಸ್ಕಾರ ಅಣ್ಣ ಸೀಸರ್ ಫರ್ನಾಂಡಿಸ್ ಎಂಕ್ ಭೋಜರಾಜನ ಮಲ್ಲ ಫ್ಯಾನ್ ಯಾರು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಅನ್ನ ಅವೊಂದು ಬಲಿತ ಬರ್ಕೋಜಿ ಅವೇನ ಬನಾನ ತಿಂಪಿನ ಪಂದು ತಿಂಪಿನ ಬಾರಿ ಇಲ್ಲಿ ನಾತು ಅಂದ ಆಲ್ ದ ಬೆಸ್ಟ್ ಇರೇದು ಥ್ಯಾಂಕ್ ಯು ಸರ್ ಎಕ್ಸಾಂಪಲ್ ಪ್ರೋಗ್ರಾಮ್ ಬಾರಿ ಇದ್ದು ಆಲ್ ದ ಬೆಸ್ಟ್ ಇರೇಕ್ಲ ಇದಕ್ಕೆ ಪೂರ ನಮ್ಮ ಟಿವಿ ಚಾನಲ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಐದು ಫಸ್ಟ್ ತಂಡಗೊಂದು ಸೇರ್ನು ಹೋಯ್ಕೆ ಇಂಚ ಅಲ್ಪ ಲೋಕಲ್ ಇಂಚ ಮಲ್ತಂತೆ ಆಕ್ಟಿಂಗ್ ಮಲ್ತಂತೆ ಐದು ಬೊಕ್ಕ ಈ ಹಾಸ್ಯ ಪಾತ್ರ ಮಲ್ತೀನಿ ನಾನು ಯಕ್ಷಗಾನೋಡು ತಳಕಳ ಕಾಶಿ ವಿಶ್ವನಾಥ ದೇವಸ್ಥಾನ ಕೊಳಂಬೆ ಬಾರಿ ಪವರ್ಫುಲ್ ದೇವರು ಮಹಾಗಣಪತಿ ಅಲ್ಪ ಅವಳು ಯಕ್ಷಗಾನೋಡು ಏನು ಕೆಲವು ಪಕಡಿ ವೇಷ ಮಾತ ಮಲ್ತಂತೆ ಕೆಲವು ಸಿರಿವೇಷ ಮಲ್ತಂತೆ ಹಿಂಗೆ ದಾದನ ಒಂಜಿ ಮನಸ್ತ ಉಲಾಯ್ಡು ಒಂಜಿ ಕಲಾವಿದೆ ಪನ್ನೊಂದಲ್ಲಿ ಈ ಹಾಸ್ಯ ಮಲ್ಪು ತಿಳಿಪವು ಜನಕ್ಲಿಂದ ಹಾಸ್ಯ ಮಲ್ಪು ಅಂತ ದಾದನ ಒಂಜಿ ಪ್ರೇರಣೆ ಕೊರಂತು ಈ ಯಕ್ಷಗಾನದ ಇಂಚ ಅಭಿರುಚಿ ಪುಟ್ಟುಂಡ ಅಂಚೆ ನೀ ಹಾಸ್ಯ ಮಲ್ಪೆರ ದಾದನ ಪ್ರೇರಣೆ ಕೊರನು ಅಂಚ ಹಿಂಗೆ ಕಲ್ಪರದು ಅವಳೊಂಜಿ ಅನಿವಾರ್ಯವಾದ ಒಂಜಿ ಹಿರಿಯ ಕಲಾವಿದರು ಬರಂದಿ ನಡೆದವರ ಆ ಪಾತ್ರ ಹೆಂಗೆ ತಿಕ್ಕಂಡು ಅಂಚ ಆ ಪಾತ್ರನು ಮಲ್ಪನ ಅವಕಾಶ ತಿಕ್ಕಂಡು ಪಾತ್ರನು ಯಕ್ಷಗಾನ ಮಲ್ತಿ ಅಂದ್ ಕಾಡ ಅವ್ರು ನೆನಪಿಡಿ ಕಾಡ ಕಸ್ತೂರಿ ಪ್ರಸಂಗ ಅಂತ ತುಳು ಕಾಲ್ಪನಿಕ ಪ್ರಸಂಗ ಐಟು ಎನ್ನ ಒಂಜಿ ಹಾಸ್ಯ ಪಾತ್ರ ಅವು ಜನಕ್ಕೆ ಹಾಸ್ಯ ಪಾತ್ರ ಮಲ್ಪನಾಗ ಎಂಚ ಫೀಲ್ ಎಂಚ ಅಂದಿಂತರ ಖುಷಿ ಆವಂತುಂಡು ಜನಕ್ಕೂ ಎಂಜಾಯ್ ಮಲ್ತೊಂತೀರಿ ತಿಳ್ತೊಂತೀರಿ ಏನು ಪೀದಾಯ್ ಬಂದಾಗ ಯಾರು ತಿಮ್ಮಣ್ಣ ಗುಜರನ್ರು ಹರಾದ ಬತ್ತೀರಿ ನಾನು ಮಸ್ತ್ ಲಾಯಕ್ ಮಲ್ತ ತಿಳಿಪಾಯ ಜನಕ್ಲೇನು ಎಂಕೆ ಸರ್ಪ್ರೈಸ್ ಆತನು ಅಂಚೆ ಮಸ್ತ್ ಬ್ಲೆಸ್ ಮಲ್ತ ಜನಕ್ಲೇನು ತಿಳಿಪವನು ಬಂಡ ಹತ್ತು ಸುಲಭ ಒಂಜಿ ಲೀರೆಗ್ಲ ಗೊತ್ತುಂಡ ಇದ್ರ ಬಗ್ಗೆ ಅಂಚ ಅದು ಪುನಃ ಫಸ್ಟ್ ಎನ್ನ ಯಕ್ಷಗಾನ ಹಾಸ್ಯ ಪಾತ್ರ ಸ್ಟಾರ್ಟ್ ಆಂಡ್ ಅಲ್ಪರ್ದ ಬೊಕ್ಕ ಸೀದಾ ಎನ್ನ ಫ್ರೆಂಡ್ ಅವ್ರು ಇಲ್ಲಿ ಎಂಕ್ಲ ಹಳೆ ವಿದೇಶ ಸಂಘ ನಾಟಕ ಅಂತು ವಾಮಂಜೂರು ಅಲ್ಪ ಉಮೇಶ್ ಆಚಾರ ಪಣದು ಆರು ನಮ್ಮ ಕುಡ್ಲ ಟೌನ್ ಆಲ್ಡ್ ಪುರ್ಸೋತ್ತಜ್ಜಿಂದ ನಾಟಕ ಅಪಗ ಸುಧೀರ್ ರಾಜೂರು ನಿರ್ದೇಶನ ಮಂದಿನ ಪುರ್ಸೋತ್ತಜ್ಜಿಂದ ನಾಟಕ ಐಟ್ ಅವ್ರನ್ನ ಪರಿಚಯ ಇತ್ತು ನನಗೆ ಆರು ಪಾತಿರದು ಅವಳು ಫಸ್ಟ್ ಡೇ ಸುಧೀರ್ ರಾಜೂರು ಅವ್ರ ನಿರ್ದೇಶನದ ಪುರ್ಸೋತ್ತಜ್ಜಿ ನಾಟಕ ಡಬಲ್ ರೋಲ್ ಮಲ್ದಿನಿ ಫಸ್ಟ್ ಡೇ ಟೌನ್ ಹಾಲ್ ಕಾಮಿಡಿ ರೋಲ್ ಒಂಜಿ ಫಸ್ಟ್ ಒಂಜಿ ಮಾಸ್ಟ್ ಒಂಜಿ ಈ ಪೊಡಿ ಪಂಡೆ ನೆನಪುಂಡ ಎತ್ತು ವರ್ಷ ದುಂಬುದ ಈ ಪೊಡಿ ಪಂಡೆ ಒಂಜಿ ಡೈಲಾಗ್ ಉಂಡಾಯ್ತು ಅಜ್ಜಿರ್ನ ಕ್ಯಾರೆಕ್ಟರ್ ಒಂಜಿ ಮಾಸ್ಟ್ನಾಗ ಐದು ಬೊಕ್ಕ ಮಗನ ಕ್ಯಾರೆಕ್ಟರ್ ಇಂಟ್ರೋದು ಬೊಕ್ಕ ರೆಡ್ ಕ್ಯಾರೆಕ್ಟರ್ ಡಬಲ್ ಕ್ಯಾರೆಕ್ಟರ್ ಅಂಚ ಅವು ಮಲ್ತದಾಯಿನಿ ಅಡೆ ತುಯ್ಯರೆ ಮಾಸ್ಟರ್ ಬತ್ತಿತ್ತೀರಿ ಕಾಪಿಗಾಡ್ ಮಾಸ್ಟ್ ಟೌನ್ ಹಾಲ್ ತುಯ್ಯರಕ್ಕ ಶಮ್ಯಕ ಬತ್ತಿತ್ತೀರಿ ಕಾಪಿಗಾಡ್ ಮಾಸ್ಟ್ ತಂಡ ಉಂಡು ಅಪಗ ಸ್ಟಾರ್ಟ್ ಆಯ್ತೀನಿ ಬಲೆ ಚಾಪರ್ಕ ಬೊಕ್ಕ ಗಂಟೆ ತಂಡು ಬೊಕ್ಕ ಐದು ಬೊಕ್ಕ ಒಂದು ಎರಡು ಮೂಜಿ ನಾಟಕ ಆದಿತ್ತು ಚಾಪರ್ಕ ತಂಡದ ಮೂಜಿ ನಾಟಕ ಏನು 4 ನಾಟಕ ಎಂಟ್ರಿ ಆಯ್ನಿ ಅಲ್ಪರ್ತಕ್ಕ ನವೀನ್ ಪಡೀಲ್ ಬತ್ತಿತ್ತೀರಡಿ ತುಯ್ಯರ ನಾಟಕ ಮಾತಾಡಿ ಒಟ್ಟು ಮಾಸ್ಟ್ ಬೊಕ್ಕ ಪಂಡಿಯರಿಗೆ ಇಂಚ ಈ ಹಣ ಹುಡುಗನ ಪಾತಿರ್ಗ ನಮ್ಮೇಕ ಅಂಚ ಅವಕಾಶ ತಿಕ್ಕಿ ಇಂಕ್ಲ ಮಸ್ತ್ ಸರ್ಪ್ರೈಸ್ ಆಂಡ್ರಿ ಮಾಸ್ಟರ್ ಟೀಮುಡು ಎಂಟ್ರ್ ಆನಾಗ ಅಂಚ ಸುರುತ ನಾಟಕ ಎನ್ನ ಮಾಮು ನಾಟಕಡು ಅಬ್ಬಾಸನ ಪಾತ್ರದ ಮೂಲಕ ರಂಗ ಪ್ರವೇಶ ಅಲ್ಪರ್ದು ಜರ್ನಿ ಸ್ಟಾರ್ಟ್ ಆಂಡ್ ಇತ್ತೆ 30 ವರ್ಷ ಆಂಡ್ ಕರ್ನೊಟ್ಟಿಗೆ ಉಲ್ಲೆ ಎನ್ನ ಈ ಬೆಳವಣಿಗೆಗೆ ಕಾರಣ ಅವು ಆರೆ ದೇವನ್ನಾಗ ಒಂಜಿ ಕಲಾವಿದಾಗ ಒಂಜಿ ಎಡ್ಡೆ ಕಲಾವಿದಾಗ ಒಂಜಿ ಎಡ್ಡೆ ಪಾತ್ರ ತಿಕ್ಕೋಡು ಎಡ್ಡೆ ಪಾತ್ರ ಒಂಜಿ ಎಡ್ಡೆ ಕಲಾವಿದ ತಿಕ್ಕೋಡು ಒಂದು ರಡ್ಲ ಹೊಂದಾಣಿಕೆ ಅಂದುಪ್ಪುಂಡು ಐಟ್ ಒಂಜಿ ತತ್ತನಲ್ಲ ಆಯ್ಜಿ ಅಂಚ ಅದು ಪುನಗ ಕಾಪಿಗಡ್ ಮಾಸ್ಟರ್ಲ ಇರ್ನಲ್ಲ ಕಾಂಬಿನೇಷನ್ ಲಂಚೇನು ಎಡ್ಡೆ ಪಾತ್ರವನ್ನು ಕೊರಿಯರ್ ಇಂಕ್ ಅಂಚ ಅದು ಇಂಕ್ ಎಡ್ಡೆ ಅವಕಾಶ ತಿಕ್ಕೊಂಡು ಅರ ನಿರ್ದೇಶನೋಡು ಸುಮಾರು ನಾಟಕ ಮಲ್ದೆ ಇದು 30 ವರ್ಷ ಜರ್ನೊಟ್ಟಿಗೆ ಬೇತೆ ಬೇತೆ ಪಾತ್ರ ಬೇತೆ ಬೇತೆ ವಿಭಿನ್ನವೈನ ಪಾತ್ರ ಕೆಲವು ಸರಿ ಯಾನೇ ಈ ದೇವರದಿ ಲೇಖಾಪ ಮಾತ ಅನಗ ತೂದು ಪರ್ ಬಾಲನ್ನೇ ಇಟ್ಟು ಆ ಪಾತ್ರ ಅನಗ ಹೆಂಗೆ ಏನು ತೂದು ಪೊಡಿಗೆ ಆತನು ಮನ ಆ ಕ್ಯಾರೆಕ್ಟರ್ ಮಲ್ಪೋಲಿ ಹೆಂಗೆ ಮಾಸ್ಟರ್ ನೀ ಮಲ್ಪ ನೀಕ್ ಮಲ್ಪೆ ರಾಪುಡು ಮಲ್ಪಿ
ಜಾತ್ ಸಪೋರ್ಟ್ ಡೈಲಿ ಕಾಪಿಗಾರ್ಡ್ ಮಾಸ್ಟರ್ ಡ್ರಾಮಾ ಡೈಲಿ ಇತ್ತು ವಿಷಯ ಪನ್ನಾಗ ಭೋಜನ ಕಲೆಯನ್ನು ಆತೆ ದೇವರ ಲೆಕ್ಕ ಒಂದು ಆರಾಧನೆ ಮಲ್ಪುನಂಚಿನ ವ್ಯಕ್ತಿ ಒಂಜಿ ದಿನ ಹುಷಾರಿಜ್ಜ ಅಂದೆ ಉಪ್ಪುನಾಗ ಹಾಸ್ಪಿಟಲ್ ಉಪ್ಪು ಅಲ್ತಿರ್ದು ಹೋದು ನಾಟಕ ಮಲ್ತೊಂದು ಬರ್ತನ ಅವು ಆ ಟೈಮು ಮಲೇರಿಯಾದ ಟೈಮುಡು 7 ಮಲೇರಿಯಾ 7 ಗಂಟೆಗೆ ಕುರ್ತು ಜ್ವರ 7 ಗಂಟೆ ಬಯ್ಯದ ಚಳಿ ಜ್ವರ ಆ ಟೈಮುಡು ಈರುಂಡರ ನಾಟಕ ಹಿಂಗೆ ನೆನಪುಂಡು ಸರಿ ಈರುಂಡರ ನಾಟಕ ಒಂಜಿ ಕೊಟ್ಟು ಓಲು ಬೆಳಮಂದ ಹಂಚುವಲ್ಲ ಆತೀನಿ ಅಂಚ ಯಾನು ರಜೆ ಮಲ್ಪರ ಆಪುಜಿ ಪನ್ನಗ ಮುಖ್ಯ ಪಾತ್ರ ಉಡುಪುನಗ ಆಪುಜಿ ಸದ್ಯನೇಜಿ ಇಲ್ಲಿ ಪಾತ್ರ ನಿಜೇಶ್ ಮಲ್ಪರ ಆಪುಂಡು ಪಾಪ ಅರಿಗ್ಲು ಮಾಸ್ಟೇಗ್ಲು ದಾದನ್ ಪೆರ್ಲ ಆಯಿ ಪಾಪ ಮಲ್ಪೆ ಬಂಡೆ ಮತ್ತು ಜ್ವರತೇನೆ ಎಲ್ಲ ಕೊಂಸಿದ ಪೋತೀನಿ ಪೋದು 6 ಗಂಟೆಗೆ ಮೇಕಪ್ ಮತ್ತು ಅಕುಲಿ ಮಲ್ತೇರು ಕೋಟ್ ಮತ ಪಾಡ್ದೇರು ಹಿಂಗೆ ಕೋಟ್ ಮತ ಇತ್ತಾನೆ ಕೋಟ್ ಮತ ಪಾಡ್ದೇರು ಸೀನಿಗೆ ಹೋಗುದೇ ಸದಾಶಿವಮಿಂಜಿ ಹಿರಿಯ ಕಲಾವಿದರು ಆರು ಸ್ಟೇಜ್ ಉಳ್ಳೇರು ಯಾನು ಸ್ಟೇಜಿಗೆ ಹೋದು 7 ಗಂಟೆನಾಗ ಕುರ್ತು ಜ್ವರ ಸ್ಟಾರ್ಟ್ ಆನ ಕುರ್ತು ಬರಿ ಕುರ್ತು ಜ್ವರ ಒಂದು ಕುರ್ತು ಒಂದು ಎದ್ದು ಹತ್ಕೊಂಡುಂಡು ನನಗೆ ಗೊತ್ತೊಂದಿಲ್ಲ ನಂಗಂತೂ ಯಾರು ಕಾಮಿಡಿ ಮಲ್ಪು ಹಕ್ಲಿಗೆ ಗೊತ್ತು ಹೆಂಗೆ ಜ್ವರ ಬರೋದು ಅಂಚ ಅವಳು ಕಂಟ್ರೋಲ್ ಪರ ಆವಂತೆ ಡೈಲಾಗ್ಸ್ ಪಡ್ದೆ ಕೊಡುವಂತೆ ಯಾರನ್ನ ಜಕ್ಕಿ ಹೇಳೋದು ಜೀತದು ಲಕ್ಕದು ಇಂಚಲ ಡ್ರಾಮಾ ಮುಕ್ತಾಯ ಅಂಚ ಕಲಾವಿದೆ ಒಂಜಿ ಪರಿಸ್ಥಿತಿ ಪಂದ್ಬೋನು ಡೈಲಿ ಡ್ರಾಮಾ ಒಪ್ಪನಾಗಲ್ಲ ಸೊ ಕಲೆನ ಆತ ಆರಾಧನೆ ಮಲ್ತೇನೆಗೋಸ್ಕರ ಇನ್ನು ಒಂಜಿ ನವರಸ ರಾಜ ಅದು ನಮ್ಮ ತುಳುನಾಡು ಮಿನ್ಕೊಂದಲ್ಲ ಅಂಚೆನೆ ಪದಕುಲೇನು ಪನೋಡು ಮಾಡೋದು ಮಸ್ತ್ ಜನ ಅನ್ಪೇರೆ ಸುರುತ್ತ ಒಂಜಿ ಆಂಡಲ್ಲ ಐತೆ ಒಂಜಿ ಯಕ್ಷಗಾನದ ಒಂಜಿ ಪದದ ಶುರು ಮಲ್ತಿರಂಡ ಜನಕುಲೆಗಳ ಖುಷಿ ಐತೆ ಬಲಿಪೇರ್ನ ಪುರ ಪದಕುಲೇನು ಪುರ ಮಸ್ತ್ ಪನ್ಪಾರಿ ಯಾನು ಮಸ್ತ್ ವೇದಿಕೆ ತೂತೆ ಅಂಚೆನೆ ಭೋಜನೆ ಡಾಕ್ಟರ್ ರಾಜ್ಕುಮಾರ್ ಪದಕುಲು ಪುರ ಭೋಜನೆ ಮತ್ತು ಪಂಡೇರ್ನಂಡ ಅಭಿಮಾನಿಲೆ ಒಂಜಿ ಖುಷಿ ಇಂಕ ಯಕ್ಷಗಾನದ ಬಗ್ಗೆ ಎಲ್ಲ ಗೊತ್ತು ಜಿ ನೆತ್ತ ಸಿಂಗರ್ಲ ಹತ್ಯಾನ ಇಂಕ ನನಗೆ ತಾಳ ಬಗ್ಗೆ ಆಕ್ಚುಲಿ ಕ್ಲಾಸ್ ದಲ ಪೋತು ಜಿ ಒಂದು ಜನಕಲ್ನ ಪ್ರೀತಿದ ಅಭಿಮಾನದ ಮಿತ್ತು ಒಂದು ಪನ್ನೋಡು ಒಂದಾತಿ ಯಕ್ಷಗಾನದ ಪದ್ಯ ಅಂತ ಪನ್ನಾಗ ಯಕ್ಷಗಾನದ ಅದ್ಭುತ ಭಾಗವತೀರ್ನಕ್ಲ ನೆನಪಾಪುಂಡು ಅಮ್ಮಣ್ಣೇರ ಅವಾರ್ಡು ಬಲಿಪ ನಾರಾಯಣ ಭಾಗವತರ ಅವಾರ್ಡು ಎಲ್ಲಿ ಬಲಿಪೇರ ಅವಾರ್ಡು ಅಂಚೆನೆ ಪಟ್ಲ ಸತೀಶ್ ಅಣ್ಣ ಅವಾರ್ಡು ಕನ್ನಡಿಗಟ್ಟೆ ಅದನ್ನ ಕಕ್ಕೆ ಬದವು ಪುಳಿಚಿತ್ತಾಯರು ಕಾವ್ಯಶ್ರೀ ಅಂಚೆನೆ ಹೊಳ್ಳೇರು ಮೊಕ್ಕಲನೊಟ್ಟಿಗೆ ಮಾತಾ ವೇದಿಕೆಡು ಅಕ್ಕಲ ಪದ್ಯೋಗು ಇಂಕ ವೇಷ ಮಲ್ಪನಂಚಿನ ಆ ಯೋಗ ಭಾಗ್ಯವನ್ನು ದೇವರು ಹಿಂಗೆ ಕೊರ್ದಿತ್ತೇರು ಅವು ಇಂಕ ಮಸ್ತ್ ಸಂತೋಷ ಒಂದು ಖುಷಿಯ ಒಂದುಂಡು ಅಕ್ಕಲು ಹಿಂಗೆ ಮಸ್ತ್ ಸಪೋರ್ಟ್ ಮಲ್ತೊಂತೀರು ಸ್ಟೇಜ್ ಇಡ್ಲಂಜಿನಿ ಪದ್ಯ ಬಂದರೆ ಮಾತ ಅಂಚ ಅಕ್ಲ ಹಿಡ್ದ ಆ ಥರ ಈ ಒಂದೊಂದು ಚೂರು ಪದ್ಯ ಬಂತೆ ನಾತೆ ಇತ್ತೆ ದೇವಿ ಮಾತ್ಮೆ ಪ್ರಸಂಗದ ಒಂಜಿ ಇಲ್ಲೇ ಬಾಮಿ ನೀಡು ಪದ್ಯ ಸರಿ ಸ್ವರ ಪಿಡಿದು ನಡೆತರಲು ಸ್ವರ ಬಿಡಿದು ನಡೆತರಲು ನಾಸಿಕಕ್ಕೆ ಸೋಂಕಲು ತನುವಿನ ಪರಿಮಳವು ನಾಸಿಕಕ್ಕೆ ಸೋಂಕಲು ಅರರೆ ಕೌತುಕವೆಂದು ಪರಿಮಳವಿಡಿದು ಮುಂಬರಿ ಅರರೆ ಕೌತುಕವೆಂದು ಪರಿಮಳವಿಡಿದು ಮುಂಬರಿ ತರುಣಿ ಕೋಟಿ ಪ್ರಕಾಶವದು ಗೋಚರಿಸಲ್ ಅಚ್ಚರಿಯಿಂದ ಶೋಧಿಸಿ ಬರುತ್ತ ಕಂಡರು ಸ್ವರ್ಣ ದುಯ್ಯಾಲೆಯಲಿ ಸ್ವರ್ಣ ದುಯ್ಯಾಲೆಯಲಿ ಸ್ವರ್ಣ ದುಯ್ಯಾಲೆಯಲಿ ದೇವಿಯನು
ದೇವಿಯನು ಒಂಜಿ ಯಕ್ಷಗಾನ ತೂಂದು ಬತ್ತಿಲಗನೆ ಬಾರಿ ಖುಷಿ ಅಂದ ಏಪನಾಗ ಪೂರೆರೆಗ್ಲ ಅಂಚಿನ ವರ ತಿಕ್ಕು ದಾಯಪಂಡ ವರ ಒಂಜ ಆಕ್ಟರ್ ಅದುಪ್ಪೆ ಈಜಿಂದ ಡ್ಯಾನ್ಸರ್ ಅದುಪ್ಪೆ ಆಂಡ ಭೋಜನ ಎಂಚಾತು ಪೂರ ಯಕ್ಷಗಾನ ಸಿಂಗರ್ ಅವು ಪೂರ ಪೂರ ಒಂಜಿ ಮಿಕ್ಸ್ ಆದ ನಿಜವಾದ ಇರೆಗ್ ನವರಸ ರಾಜ್ಯ ಕೊರ್ತನಕ್ ಅರ್ಥ ಮಸ್ತ್ ಉಂಡಾಯ್ತು ದಾಯಪಂಡಾಗ ಪೂರ ರಸಕ್ಕುಲ್ಲ ಉಂಡು ಅಂಚ ಐದು ಪಕ್ಕ ಯಕ್ಷಗಾನ ಪನ್ನಾಗ ಇಂಕ ಅಭಿರುಚಿ ಉಂಟು ಬಟ್ ಅವು ಒಂಜಿ ಕಡಲವು ಯಕ್ಷಗಾನದ ಈ ಕೆಲವು ಸರಿ ವೇದಿಕೆ ಕೆಲವು ಪದ್ಯ ಬಂದ್ಪೋಯರು ಕೆಲವು ಸರಿ ಬಲಿಪಜ್ಯರ್ನ ಅವ್ರು ಯಕ್ಷಗಾನದ ಮಹಾನ್ ಕಲಾವಿದೆ ಆ ಪುಣ್ಯಾತ್ಮನ ಕೆಲವು ಸರಿ ಪನಿಯರ ಬಂತೀರಿ ಅಂಚೆ ಭೋಜನ ಅಂಚಿನ ಸೊರೊಂಡು ಪಲ್ಲೆ ಪದ್ಯ ಅಂದ ಪೋಡಿಗೆ ಆಪನಿಂಗ್ ದೇಪನ್ನಾಗ ಯಕ್ಷಗಾನಗಳು ಐಟ್ ಒಂಜಿ ಲಯ ತಾಳ ಒಂಜಿ ಚೂರು ಹೆಚ್ಚಿಗೆ ಅಮ್ಮಂಡ್ರಲ್ಲ ಒಲ್ಪ ತಪ್ಪುನು ಭಕ್ತಿ ಪ್ರಧಾನ ಕಲೆ ಐನು ಒಂಜಿ ಚೂರು ಇತ್ತೀಚೆಗೆ ಜೋಕ್ಲೇಸನ್ ಐತೆ ಯಕ್ಷಗಾನದ ಬಗ್ಗೆ ಭಾಗವತಿಯದ ಬಗ್ಗೆ ಹಿಮ್ಮೇಳದ ಬಗ್ಗೆ ಪೂರ ಗೊತ್ತುಂಡು ಅಪ್ಪಗ ಮಸ್ತ್ ಜಾಗೃತ ನಮ್ಮ ಆಂಡ ಈ ಅಭಿಮಾನದ ಮಿತ್ತು ಒಂಜಿ ಚೂರು ತತ್ತನಲ್ಲ ಯಾನ್ ಪನ್ಪಿನಿ ಪ್ರೇಕ್ಷಕರ ಎಂಕ್ಲೆ ಮಾಪ್ ಮಲ್ಪ್ಲೆ ಪನ್ ಎಡ್ಡೆ ಕಲಾವಿದರು ಲೇರು ತೂಂದು ಪೇರು ಎಂಕ್ಲೆ ಬಂದಾಗ ಎಂಕ್ಲು ನಲ್ಲ ಯಕ್ಷಗಾನ ಕಲ್ತೊಂದಿಲ್ಲ ಆತಿ ಭೋಜನ ಕೊರನ ಪಾತ್ರಲು ಪ್ರತಿ ಪಾತ್ರ ಅಜ್ಜಿ ಅದುಪ್ಪು ಪುಂಜವಾದುಪ್ಪು ಒವುಲ ಆ ಪಾತ್ರಲ ಕೊರಿ ಕೂಡಲೇ ಐಕೊಂಜಿ ಜೀವ ಕಳೆ ಬರ್ಪುನು ದುಂಬೋರ ಒಂಜಿ ಕಡೆ ನಾಟಕ ತುಯರ ಬತ್ತಿತ್ತೇನೆ ಇಂಗ್ಲಿ ಎಲ್ಲಿಯ ಪುರ ನಿಕ್ಲು ನಾಟಕ ಅದು ಬ್ಯಾಗ್ ಪಡಂದು ಪೋಪುನು ಇಂಗ್ಲಿ ಒಂದು ತೂಪುನು ಗ್ರೀನ್ ರೂಮ್ ಇಂಗ್ಲಿ ಜಾಸ್ತಿ ಪಾತೇರೆ ಅಂಚೆ ಪೂರ ಪೋನಾಗ ಒಂದೆನ್ನ ಜೋಕ್ಲಿ ಜವನಿಯರ್ ಪುರ ಪಿರೋಡುಲ್ಲೇರು ಇರು ಬತ್ತದೆ ನಮಸ್ತೆ ಬಂಡಾರು ಯಾರು ನಮಸ್ತೆ ಬಂಡ ಇರು ಪೋಯರು ಪೋಯ್ ಕೂಡಲೇ ನಕಲ್ಡ ಒಂಚೂರು ಬಿಲ್ಡಪ್ ಹೆಂಗ್ ಗೊತ್ತ ಅವಲಿ ಮಕ್ಕಳು ಆನಿ ಅಪ್ಪ ಕೊಂಚ ಬಾರಿ ಭೋಜನ ನಂಗೆ ಗುರ್ತೊಂಡು ಪಂಡಿ ಕೂಡಲೇ ಪೂರರೆಗ ಆಗ ಭೋಜನ ಪೂರ ಗುರ್ತೊಂಡು ಅಂಚಿನ ಪೂರ ದಿನಕ್ಕುಲುಂಡು ದುಮ್ಮಪುರ ಡ್ರಾಮಪುರ ತೇರ ಬಂದಾಗ ಅಂಚ ಅಂಚೆನೆ ಕಾಪಿಗಡ್ ಮಾಸ್ಟರ್ ನಾಟಕ ಮಸ್ತ್ ಎಂಟ್ರಿ ಅದು ಮಸ್ತ್ ನಾಟಕ ಅಭಿನಯ ಐದು ಪಕ್ಕ ಚಿತ್ರರಂಗ ಇಂಕ್ ಕಡಲಮಗೆ ಚಿತ್ರ ಸ್ಟಾರ್ಟ್ ಆಯ್ತು ಕಡಲಮಗೆ ನಮ್ಮ ವಿಜಯಕುಮಾರ್ ಕೊಡಿಯಲ್ವೇಲು ಅರ್ಣ ನೆಟ್ ಪಾತ್ರ ತಿಕ್ಕಂದ ಎಡ್ಡೆ ವಿಜಯಣ್ಣನ ನಿರ್ದೇಶಕರು ಕಡಲಮಗೆ ನಾವು ಮಧು ಸುರತ್ಕಲ್ ಅರ್ನ ಸಾರ್ ನಿರ್ದೇಶನ ಇತ್ತಲ್ಲಿ ಅಂಟ ಐಟ್ ವಿಜಯಣ್ಣನೆ ಪಾತ್ರ ಹೇಳಿದ್ವಿ ನಾವು ಅಂಚ ಕಡಲಮಗೆ ಪಿಕ್ಚರ್ ದಿಗಂದ್ರೊಟ್ಟಿಗೆ ಆ ಎಡ್ಡೆ ಪಾತ್ರ ಐದು ಶುರು ಅಲ್ಲಿ ಪಕ್ಕ ಪ್ರಾರಂಭ ಚಿತ್ರರಂಗ ಒಡೆ ಮುಟ್ಟ ಬಂದ ದರ್ಶನ್ ಸರ್ ನೊಟ್ಟಿಗೆ ಅಭಿನಯ ದರ್ಶನ್ ಸರ್ ನೊಟ್ಟಿಗೆ ಎಡ್ಡೆ ಅವಕಾಶ ತಿಕ್ಕಂಡು ಒಡೆಯ ಚಿತ್ರ ಆಯ್ತಾ ಫಸ್ಟ್ ಸೀನ್ ಡೇ ಫಸ್ಟ್ ಎಂಟ್ರಿ ಎನ್ನ ಉಂಡೈತಿ ಭಯಂಕರ ಬಿಲ್ಡಪ್ ಎಂಟ್ರಿ ಅಂದ್ ಜನಕ್ಲಿ ಮಸ್ತ್ ಖುಷಿ ಆತಂಡ್ರಿ ಎಲ್ಲಿಯ ಪಾತ್ರ ಅಂಡಾರ ಲಾಯ್ಕ್ ಮಲ್ದಾರ ಮಸ್ತ್ ಅರ್ಥಗರ್ಭಿತ ಬರ್ಪುನ ಒಂಜಿ ಸ್ಟೈಲ್ ಪೂರ ತೂನಾಗ ಬರ್ಪುನ ಎಂಟ್ರಿಯೇ ಒಂಜಿ ಭಯಂಕರ ಇಂಟ್ರಡಕ್ಷನ್ ಒಂಜಿ ಬಿಲ್ಡಪ್ ಕೊರೋದು ಆಕ್ಚುಲಿ ಕನ್ನಡ ಅಂಚಿನ ಇಂಟ್ರಡಕ್ಷನ್ ತಿಕ್ಕುನ ಬಾರಿ ವಿಶೇಷ ಅವತ್ತೊಂದು ಆತ್ಮಲ ಸ್ಟಾರ್ನ ಸಿನಿಮಾ ಐಟೊಂಜಿ ಅಂಚಿನ ಇಂಟ್ರಡಕ್ಷನ್ ಬಂದಾಗ ನನ್ನ ಫ್ರೆಂಡ್ ಅವ್ರಿಗೆ ದಯಣ್ಣೆ ಬಂದಿದ್ದೀರಿ ಅರ್ಣ ಕ್ಯಾರ ಪ್ರತಿಕಿನಿ ಅವು ಎಂ.ಡಿ. ಶ್ರೀಧರ್ ಸರ್ ಆಯ್ತಾ ನಿರ್ದೇಶನ ಅಂಚ ಪಕ್ಲ ಪೂರ ಸೀನಿಯರ್ ಡೈರೆಕ್ಟರ್ ಎಂ.ಡಿ. ಶ್ರೀಧರ್ ಎಡ್ಡೆ ಡೈರೆಕ್ಟರ್ ಅಕ್ಲ ಪೂರ ಸಾಕಾರೆ ಕಲಾ ಪೋಷಕ್ಕೆ ಜನಕ್ಲು ಏತು ಥಿಂಕ್ ಮಲ್ಪೇರು ಬಂದಾಗ ಕಲಾವಿದೆ ಏಪಲ ವಿದ್ಯಾರ್ಥಿ ಆದ ಎಪ್ಪುಡಿಗೆ ಕಲಾವಿದೆ ಯಕ್ಷಗಾನ ಆಡು ನಾಟಕ ಆಡು ಪಿಕ್ಚರ್ ಮುಗ್ಗೆರಜ್ಜಿ ಕಲ್ತೊಂದು ಎಪ್ಪುಡಿಗೆ ಏಪಲ ಕಲ್ತೊಂದು ಉಪ್ಪನಾಗ ದೇವರ ದಾದ ಮಲ್ಪೇರು ಬಂದಾಗ ಕೆಲಸ ಇಂಜಿನ ಪುನ್ನಾಗ ಮಂಜು ನಮ್ಮ ಕಲ್ತದ ದೇವರ ನಟ್ವ ದೇವರ ಎಂಗ್ಲಿಗೆ ಅನುಗ್ರಹ ಅಲ್ಪ್ಲೆ ಅವಕಾಶ ಕೊಟ್ಲೆ ನಮ್ಮ ಏಪ ಪ್ರಾರ್ಥನೆ ಉಂತಾವನ ಅಪಗ ದೇವ್ರು ಎನ್ನ ಕಲ್ತದ ಆಂಡು ಏಪಲಂಗ ಮಂಡಿಡ ಬತ್ತಂಡ ದೇವರು ಹೊರಗೊರಪಿನ ಉಂತ ಇವರಿಗೆ ಮಲ್ಲೇಜ್ ಮಗ ಈ ಕಲ್ತದ ಆಂಡ ನೀನಾತಿ ಸಮುದ್ರ ದೇವರ ಏಪಲ ನಮ್ಮ ಪ್ರಾರ್ಥನೆ ಮಲ್ತೊಂದು ಪೋಡಿ ಅನ್ ಕಲ್ತೊಂದಿರ್ಲೆ ದೇವ್ರ ನಲ್ಲ ಕಲ್ತೊಂದಿರ್ಲೆ ನಲ್ಲ ಕಲ್ಪೋಡಿ ಹೆಂಗೆ ಪಂತಿನ ಕಲಾವಿದ ಏಪಲ ವಿದ್ಯಾರ್ಥಿಯಿಂದ ಹೆಂಗೆ ಹಿರಿಯಕ್ಲು ಪಂತಿನ ಪಾತ್ರೆಯನ್ನ
ఒక ಐತೊಟ್ಟಿಗೆ 6 ಪಣಿ ಒಂಜಿ ಸಲ ಒಂದು ಎಡ್ಡೆ ಉಂಡು ಮಾಸ್ಟ್ಲೆ ಅನ್ನ ಹೆಚ್ಚಿನ ನಾಟಕಗಳು ಮಾತೆಲ್ಲ ಕೆಲವು ನಾಟಕಗಳು ಜನಕ್ಕೆ ಅಭಿಪ್ರಾಯ ಎಡ್ಡೆ ಉಂಡು ಮನೆ ಇಂಕ್ಲು ದೊಂದವಾದ ಕೆಲವು ನಾಟಕಗಳು ಅಭಿನಯ ಎಂದು ಮಲ್ಪನ ದೊಂದ ಪದ್ಯ ಅಪ್ಪು ನಾಟಕಗಳು ಇಂಕ್ಲು ಅರ್ಧ ಗಂಟೆ ಹಣ ಇರ್ತ ಯಾರು ತೂ ಅಂತೆರಡು ಅಪ್ಪು ನಾಟಕಗಳು ಇಂಕ್ಲು ರಡ್ಡಿ ಜನ ಅಂಚೆನೆ ಪದ್ಯ ಬನ್ನೊಂದಲ್ಲ ಪನಂತ ಯಕ್ಷಗಾನದ ಶೈಲಿ ಅರ್ಧ ಗಂಟೆ ಮುಟ್ಟ ತೆಲುಗು ಪದ್ಯ ಅಂತೂ ಮರಪೆರೆ ಎಂದಲ ಗುಂದಲು ಪಾಯಸ ಗುಂದಲು ಮಾಸ್ಲೇರ್ನ ಪದ್ಯ ಬಂದಿನ ಇದು ಕೆಲವು ನಾಟಕಗಳು ಕೆಲವು ತುಣುಕು ಉಪ್ಪುಣು ಅವು ಥ್ಯಾಂಕ್ ಯು ಅಪ್ಪು ನಾಟಕಗಳು ಬಾಕಿ ಆಲ್ಮೋಸ್ಟ್ ನಾಟಕಗಳು ಪದಕಲು ಉಪ್ಪುಂಡು ನಿಖಿಲ ರಡ್ ಜನ ಅಪ್ಪು ನಾಟಕಗಳು ಮಸ್ತ್ ಅಂಚೆನೆ ಮುಖ ಬೊಕೊಂಜಿ ಬಂಟರ ಸಂಘದ ಒಂಜಿ ಕಾರ್ಯಕ್ರಮ ಎಲ್ಲ ಮಸ್ತ್ ವ್ಯೂಸ್ ಉಂಟು ನಮಕ್ ಇರೆಗ್ ರಾಜ್ಯ ಪ್ರಶಸ್ತಿ ಬರ್ಪನ ಕಿಟ್ಟ ಕಿಟ್ಟ ಅಂಬಡೆ ಬಿಟ್ಟ ಅವೈತೆ ಸೋಶಿಯಲ್ ಮೀಡಿಯಾಡಂತೂ ಮಸ್ತ್ ವೈರಲ್ ಆದಿತ್ತು ಮಸ್ತ್ ವೈರಲ್ ಆಯ್ತು ಲಕ್ಷಗಟ್ಟಲೆ ಜನ ದುಂಬ 2016 ಆಯ್ತಾ ಅಂದು ಆತುಜಿ ವಿಡಿಯೋ ಆತುಜು ಕ್ಯಾಸೆಟ್ ಮಲ್ತುಜಿರಿ ನನ್ನ ಹೊಡತಿ ಬಟ್ ಐನ ಅವೈತೆ ಸೋಶಿಯಲ್ ಮೀಡಿಯಾಡ್ ಪೀಸ್ ಪಾಡ್ದೈತೆ ಜಾಯಿನ್ ಮಾಡ್ತದು ಇಡೀ ನಾಟಕನೇ ಆತನು ಬಾರಿ ನೆತ ಭೋಜನ ಇತೆ ಇಲ್ಲ ಇರ್ನ ದಾಂಪತ್ಯ ಜೀವನ ಮನ್ನ ಇತೆ ಮದಿಮೆ ವಾಟ್ ಇದು ಡ್ರಾಮಾಗ ಎಂಟ್ರಿ ಆಯ್ಬೊಕ್ಕ ಮದ್ಮೆ ಕಾರಣ 21 ವರ್ಷ ಆಣಿತ್ತೆ ಮದ್ಮೆ ಅದು ಎರ್ಮಾಲ್ದ ಪೊಣ್ಣು ಅಂಚ ಇತ್ತೆ ಮೂಜಿ ಜೋಕುಲು ಎಂಕ್ ಎನ್ನ ಅಮ್ಮ ಎಂಕ್ ಒಟ್ಟಿಗೆ ಎಲ್ಲ ಮಾತ ಅಂಚ ಮೂಜಿ ಜೋಕುಲು ಒಡ್ತಿ ಡಿಗ್ರಿ ಅಂಡ್ ಸೆಕೆಂಡ್ ಇಯರ್ ಡಿಗ್ರಿ ಅಂಡ್ ಬೊಕ್ಕ ಕೊಡ್ತಿ 10th ಫಸ್ಟ್ PUC ಬೊಕ್ಕ ಕೊಡ್ತಿ 3rd ಕ್ಲಾಸ್ ಥರ್ಡ್ ಸ್ಟ್ಯಾಂಡರ್ಡ್ ಮೂಜಿನ ಕ್ಲಾಸ್ ಉಳ್ಳಲ್ಲ ಎಲ್ಲಿ ಹಾಲು ಮೂಜಿ ಜೋಕುಲು ಲಕ್ಷ್ಮೀ ದೇವ್ರು ಕೊಡ್ತೀನಿ ಅಂಚ ಆಯ್ತು ಬೊಕ್ಕ ದಾಂಪತ್ಯ ಜೀವನ ಇತ್ತೆ ಡ್ರಾಮಾ ಅಪಗ ಬಿಸಿ ಡ್ರಾಮಾನೇ ಇತ್ತು ಅಪ್ಪಗಲ ಸೀಸನ್ ಬಿಸಿ ಶೆಡ್ಯೂಲ್ ಅವಲ ಎಂಗ್ ಪೊಣ್ಣು ತೀಯರೆ ಪೋತಿಲ್ಲ ನಮ್ಮ ಸರ್ ಮಾಸುರಡಿ ಪೊಣ್ಣು ತೀಯರೆ ಪೋದು ಪುರ್ಸೋತೇಜಿ ತೂದು ರಪ್ಪಗ ಸ್ಟುಡಿಯೋಡು ಪೊಣ್ಣು ತೀಯರೆ ಪೋಯಿನಿ ರಪ್ಪ ಅಡೆಗೆ ಬ್ಯಾಗ್ ಗೊತ್ತಾಯ್ತಿ ನಾಟಕದ ಬ್ಯಾಗ್ ಸ್ಟುಡಿಯೋಗೆ ಗೊತ್ತಾಯ್ತಿ ರಪ್ಪಗ ತೂಯಿನಿ ಪೋಯಿನಿ ಎನ್ನ ದೋಸ್ತಿಗೆ ಹೆಂಗೆ ನಮ್ಮ ಕಸ್ತೂರಿ ಮಾತ್ರ ಕಸ್ತೂರಿ ಇಷ್ಟು ಪೊಣ್ಣು ತೀಯರೆ ಬೈತೀನಿ ಮಾರ ನಂಗೆ ಬಂದಾಗ ಐತ ಮಿತ್ರ ಶ್ರದ್ಧೆ ಭಕ್ತಿ ನೆತ್ತ ಮಿತ್ತು ಕಲಾವಿದೆ ಅದು ಕಲೆತ ಮಿತ್ತು ಆ ಟೈಮ್ ಪೋಡು ಅಂತ ನಂಗೆ ಉದ್ದೇಶ ಬೊಕ ಐತ ಇಲ್ಲಲ್ಲ ಮಿಸಸ್ನ ಪುರ ಸಪೋರ್ಟ್ ಮಸ್ತ್ ಅಲ್ಲ ಸಪೋರ್ಟ್ ಉಂಟು ಹೆಂಗೆ ಮಸ್ತ್ ಜೋಕುಲ್ನಾಥ್ ಎನ್ನ ಅಮ್ಮನ ಎನ್ನ ಮಿಸ್ಸಸ್ನ ಎನ್ನ ತಂಗಡಿ ಎನ್ನ ಬಾವಜಿನ ಮಸ್ತ್ ಎಂಕ್ಲೆ ಎನ್ನ ಇಡೀ ಎನ್ನ ಊರ್ದಕ್ಲಲ್ಲ ಅವಡು ಎನ್ನ ದಯಪನ್ನಾಗ ನಮ್ಮ ಅಕ್ಲ ಮಾತು ಸಕ್ಪೋಟಿ ತಿನ್ನದವರ ಈ ಮಟ್ಟು ಬಳಿಯಾರ ಕಾರಣ ಐತೊಟ್ಟಿಗೆ ನಮ್ಮ ಊರ್ದಕ್ಲನ ಐತೊಟ್ಟಿಗೆ ಎನ್ನ ಸಹ ಕಲಾವಿದೇರು ಎನ್ನ ಚಿತ್ರರಂಗೋಡ್ಲ ಅಂಚಿನ ಚಿತ್ರರಂಗೋಡ ಅವಾಡು ಎನ್ನ ಆಯ್ತು ಸಹ ನಿರ್ದೇಶಕರು ಹೊಸ ನಿರ್ದೇಶಕರು ಪ್ರೊಡ್ಯೂಸರ್ ನಕಲು ಸಮೇತ ಒಂಜಿ ಕಲಾವಿದೆ ಬೊಳೆವುಡಂದ ಮಾತ್ಯರ್ ಲೈಕ್ ಸಪೋರ್ಟ್ ತಿನ್ನದವರ ಮಾತ್ರ ತೋಜನ ಅಲ್ತ ಪಕ್ಕ ಬದಲಾವಣೆ ಆಯ್ನ ಇಂಚ ಬರ್ತಂಡೆ ಬಟ್ ಅಪ್ಪಗೊಂದು ನಾಟಕೀಯ ಆಯ್ತದೆ ಆಂಡ ಇತ್ತೆಲ್ಲ ಒಂಥರ ಖುಷಿ ಆಪಣ ಮಲ್ಪ ಒಂಥರ ಪೂರ ಲೈವ್ ಆತೆ ಅಂದ್ ಲೈವ್ ಪೂರ ಅವಳು ಮ್ಯೂಸಿಕ್ ಅವಳೆ ರಡ್ಡು ವಾಯ್ಸ್ ಪದ್ಯ ಡಬಲ್ ವಾಯ್ಸ್ ಪದ್ಯ ಅಂಟಿನ ಭೋಜನ ನಾಟಕಗಳ ಪದ್ಯ ಬನ್ನುವಂತೆ ಪದ್ಯ ಎಂಕ ಅಂಚಿನ ಅವಕಾಶ ಮುಲ್ತು ಕೊಡ್ತಿನಾರು ಶಾಂತರಾಮ್ ಕಲ್ಲಡ್ಕ ಇನಿ ಹಾಲು ಕೊಡಲಿರಾರು ರೇಪನಾಗ ನಮ್ಮ ಹಾಕ್ಲಿ ಮದ ಪೆರಬಲ್ಲಿ ತುಳುನಾಡಿನ ಅದ್ಭುತ ಪ್ರತಿಭೆ ಶಾಂತರಾಮ್ ಕಲ್ಲಡ್ಕ ಆರು ಇಂಕ ಅವಕಾಶ ಮುಲ್ತು ಕೊಡ್ತೀನಿ ನಾನು ಫಸ್ಟ್ ಪದ್ಯ ಬಂತೀನಿ ಸ್ಟೇಜಿನ ಪದ್ಯ ಬಂತೀನಿ ಮನೆಯಲ್ಲಿ ಹಿಂಗೆ ಕರೆಕ್ಟ್ ನೆನಪು 9 ನೆನಪು ಸುರುತ್ತದೆ ಅಂದ್ರೆ ರಾಜಕುಮಾರ ಪದ್ಯ ಬಂತೀನಿ ಇದು ಬೊಕ್ಕ ಹಿನ್ನೆಲೆ ಗಾಯಕ್ಕೆ ಇನ್ನು ಫಸ್ಟ್ ಹಿನ್ನೆಲೆ ಗಾಯನ ತೀರ್ಥಗುಲು ಒಂದವೇ ಪದ್ಯವನಂತ ಅವನಿ ತೂಪನೇ ಪಾರಿ ಪೊರ್ಲತೆ ಜನಕುಲು ಪುಲ್ಲೆ ಮುಟ್ಟ ಏಳು ಗಂಟೆ ಬಸ್ ರೋಡ್ ಸೈಡ್ ಅಂಡ ವಾರನಾಕೊಂದು ಆಲಾಪನೆ ಲಾಸ್ಟ್ದ ಪದ್ಯ ಬಂದಾಗ ಮುಗಿಪುನವರ ಐತ ಮಜಾನೆ ಬೇತೆ ಈಗ ಯಾನಿರೇನು ಮಸ್ತ್ ಶೂಟಿಂಗ್ ದವಲ್ಲ ಹೆಂಗೆ ಕೊಂಚ ತೂಪನ ಅವಕಾಶ ತೆಗೆದ್ರೆ ನಮ್ಮ ಒಟ್ಟಿಗೆ ಒಂಜಿ ಸೆಟ್ ಹಿಡಿತ್ತನಲ್ಲ ಭೋಜನೆ ಒಂಜಿ ಏರೆಗ್ಲ ಒಂಜಿ ನೆರ್ದು ಪಾತ್ಯಾರ್ನ ಆಡು ಒಂಜಿ ಕೋಪ ಬರ್ಪುನಂಜಿ ಬಾರಿ ಸೈಲೆಂಟ್ ಅವು ಎಲ್ಲಿಯರ್ದು ಇಂಚೆ ಅಂಚೆನೇನ ಅತ್ ಇಂಕ ನಮ್ಮ ಕಲ್ಪದಿನ ಪಾಠವು ನಮ್ಮ ಏರೆಗ್ಲ ಬೇನೆ ಮಲ್ಪರೆ ಬಲ್ಲಿ ಬೇಜಾರು ಕೊರೆಗೆ ಬೇಜಾರಲ್ಲಿ ನಂಗೆ ಫೀಲ್ ಆಪುನು ಬೊಕ್ಕ ಒಂಜಿ ಎಡ್ಡೆತ್ತನ ಮಸ್ತ್ ಇಡ್ಡು ನಮ್ಮ ನಮ್ಮಾತಿ ಉಪ್ಪ ಎಲ್ಲೇ ವಿಚಾರ ಮಸ್ತ್ ಫೀಲ್ ಮಾಡ್ತಾನೆ ಭಾವನಾತ್ಮಕ ಎಂಕೊರಿ ಏರ್ಲ ಪಾತ್ರೆ ಬಲ್ಲಿ ಯಾಲ್ನ ಪಾತ್ರೆ
ಬೊಕ್ಕ ಆಯ್ಜಿಂದಂಡ ಬೊಕ್ಕ ಕಟ್ಟೆ ಪಾತ್ರೆಜಿ ಸ್ಟಾಪ್ ಬೊಕ್ಕ ಸ್ಟಾಪ್ ಬೊಕ್ಕ ಪಾತ್ರೆಜಿ ಅಂಚಿ ತಿರ್ಗೇರೆಜ್ಜಿನ ಬೊಕ್ಕ ಅಂಚ ಜೀವನ ಎಲ್ಲಿ ಬೈದಿನ ಯಾನ್ ಇರೆನ್ ತೂದು ಕಲ್ದನ ಮಸ್ತ್ ಒಂಜಿ ದೈವ ಭಕ್ತಿ ಅಂಚನೆ ಒಂಜಿ ಜನಕುಲೆಡ ಒಂಜಿ ಪಾತ್ಯನ ರೀತಿ ಏರ ಅಭಿಮಾನಿಲೆಡ ಅದು ಪಡ್ ಪ್ರತಿಯೊಡು ಒಂಜಿ ಪಾತ್ಯನ ರೀತಿ ಯಾನ್ ಇರೆಡ ತೂದು ಕಲ್ತನ ಅಂಚಿನ ಒಂಜಿ ವಿಚಾರ ದಯನ್ ಮನ್ನಗ ದುಂಬು ಪುರ ಇಂಗ್ಲಿಗ್ ನವೀನ ನಡ ಪಾತ್ಯನ ಮಣ್ಣೊಂಜಿ ಒಂಜಿ ಆಸೆ ಒಂಜಿ ಪಾತ್ಯರೆಗ ಅಪ್ಪಗ ಪುರ ಒಂಜಿ ಇರೋರು ಬಂದಾಗ ಪುರ ಒಂಜಿ ವಿಶ್ಮಾನ್ ಪೆರಂಡು ಎಂಗ್ಲೆ ಪುರ ಅವು ಪುರ ಬಾರಿ ಐನ್ ಪುರ ಮರ ನಮ್ಮ ಅಭಿಮಾನಿ ದೇವೇರ್ನಕಲ್ಲ ಅಕುಲ್ ನಮ್ಮನ್ನು ಕಾತೊಂದು ಉಪ್ಪೇರು ಇತ್ತೆ ಈರೊಂಜಿ ಎಡ್ಡೆ ಕಲಾ ಇತ್ತೆ ಮಲ್ಲ ಕಲಾವಿದ ಇರಲ್ಲ ಅಪ್ಪ ಈರೊಂಜಿ ಅಭಿಮಾನಿ ಇಪ್ಪುನು ಅಭಿಮಾನಿ ಅದು ಇರು ಎದುರು ಬಂದಾಗ ಯಾನ್ ಎನ್ನಾತಿ ಗೊಂದ್ಪೋಯಡ ಒಂಥರ ಫೀಲ್ ಆಪುನು ಅವೇ ಯಾನ್ ನಿಕ್ಲೇರ್ ತುಂಬ ಯಾನ್ ವಿಶ್ ಮಾಡ್ತಾಳೆ ನಿಕ್ಲಿಗೆ ಸರ್ಪ್ರೈಸ್ ಯಾನವರ ಮಲ್ಲ ಜನ ಆದಿತ್ತೆ ಅವು ಬಂದಾಗ ಅಕು ನಲ್ಲ ಅದು ಮುಟ್ಟಾಪೇರ್ ಅವು ನಮ್ಮ ಮರತದ ಜಿತುಲೆ ಎಂಕ್ ಪನದುಲ್ಲ ಎಲ್ಲಿ ಅಂದ್ ಪೂರ ಅಪ್ಪ ಏತ ಎಲ್ಲಿ ಏತ್ ಮಲ್ಲ ಎತ್ತಾರೆ ಯಾನೊಂಜಿ 9th ಜೋಕುಲ ಜಾತ್ರೆ ಬೈದೇನೆ ತೊಕೊಡ್ದವಳು ಜಾತ್ರೆ ಮತ್ತು ನಾಟಕದವಳು ಪಿರಾಡ್ ಉಂಟು ನಿಂಗೆ ಬರ್ಸ ಅಪಗವಂತೆ ಬರ್ಸದ ಬರ್ತಾರೆ ಎಂಕೊಂಜಿ ನಮಸ್ಕಾರ ಹಾಕನಾಗ ಯಾನ್ ಹಾಕಲ್ಡ ಬಂದು 2 ದಿನ ನಮ್ಮನೆ ಬಾರಿ ಗುರ್ತೊಂಡು ಅಪ್ಪ ಹಿಂಗೆ ಸ್ಕಿಟ್ ಯಾವ ಮಲ್ತೊಂತ ನಾಟಕ ಮಲ್ತೊಂತ ಎಲ್ಲಿಡೆ ಅಪ್ಪ ಒಂಜಿ ಅರ್ಣಪುರ ಟಚ್ ಪುನಃ ಬಾರಿ ಅಂಚಿನ ನಮ್ಮ ಮೂಲು ತುಳು ಚಿತ್ರರಂಗ ಮಸ್ತ್ ಥಿಯೇಟರ್ ಎಲ್ಲ ಇಜ್ಜಿ ನಮಗೆ ಒಂಜಿ 100 ದಿನ ಬಲಿಪಡೆ ಆಪಣ ಒಂಜಿ ಪಿಕ್ಚರ್ ಗೆಂದೋಡು ಕಲೆಕ್ಷನ್ ಬರೋಡು ಇತ್ತೆ ದೇವ್ರ ಕೆಲವು ಪಿಕ್ಚರ್ ನಮ್ಮ ಎಡ್ಡೆ ಸಕ್ಸಸ್ ಆಂಡ್ ಕೆಲವು ಪಿಕ್ಚರ್ ಫೈಲಿಯರ್ ಆತಂದ್ರೆ ನಮ್ಮ ಪಂಚಾರ ಬಲ್ಲಿ ಬೊಕ ಇಂಚಿಪ್ಪದ ದಿನಟ್ ಬಾರಿ ಹಿಟ್ಟ ಏನೋ ಒಂಜಿ ಪದ ಪಂತಾರೆ ಅತ್ತಲ ವಿತ್ತಲ್ಲ ಶೂರ ಮರುವೈ ಮಗ ಇಡೀ ಸೋಷಲ್ ಅವು ಮಸ್ತ್ ಖುಷಿ ಆವನುಂಡು ಯಾನ ಫಸ್ಟ್ ಪದ್ಯ ಏಸ ಅವಳ ಕಲೆಕುಲೆ ಕಲೊಟ್ಟು ಅವಳ ಶೋಭರಾಜ್ ಪವರು ನಿರ್ದೇಶನ ಮಾಡ್ತೀನಿ ಗುರು ಬಯರ್ ಆಯ್ತಾ ಸಂಗೀತ ನಿರ್ದೇಶನ ಅಂದುಲತ್ತೆ ಅತ್ತಳ ವಿತ್ತಲ ಶೂರ ಅಲ್ಲ ಅಂಚೇನಿ ಅತ್ತಳ ವಿತ್ತಲ ಶೂರ ಮರುವೈ ಮಗದೀರ ನೆಕ್ಸ್ಟ್ ಬರ್ಪಿನ ಫಿಲ್ಮು ಪೆಪ್ಪೆರೆ ಟೈಟಲ್ ಒಂಜಿ ಕಾಮಿಡಿ ಪೆಪ್ಪೆರೆ ಒಂಥರ ವಿಭಿನ್ನమైన ಚಿತ್ರವು ಐಟ್ ಅವೇ ಐತಲ ನಿರ್ದೇಶನ ಶೋಭರಾಜ್ ಪವರ್ ಮತ್ತೊಂದು ನಿಶಾಂತ್ ಕೆ ಭಂಡಾರಿ ಆಯ್ತಾ ಡೈರೆಕ್ಟರ್ ಆಯ್ತಾ ಈ ಪದ್ಯದ ಸಂಗೀತ ಮೇರು ಗುರು ಬಾಯರ್ ಆಯ್ತಾ ಪದ್ಯ ರಚನೆ ಚೋಟು ಮಿಜಾರ್ ಮಾಡ್ತೀನಿ ಚೋಟು ಈ ಪದ್ಯ ಪಂದದ ಅನಗ ಆಯ್ತಾ ಅರ್ಥಕ್ಕೆ ಅನ್ನಗ ಅರೆಗ್ಲ ಗೊತ್ತು ಜಂಕ್ಲು ಗೊತ್ತು ಚೋಟು ನಮ್ಮ ಶೂಟಿಂಗ್ ದವಲು ಬರೆ ಒಂತೇರು ಸಾಂಗ್ ಪದ್ಯ ಅರ್ಜೆಂಟ್ ಬರೆಯಾರ ಬಂದು ಕಾರ್ಡ್ಕುಲ್ ಒಂದು ಚೋಟು ಬರೆ ಒಂತೆ ಅಪ್ಪ ಎಂಗ್ಲ ಒಟ್ಟಿಗಿತ್ತು ಒಂದು ಶೂಟಿಂಗ್ ಡೆಕ್ರೆ ಸಿನಿಮಾ ಶೂಟಿಂಗ್ ಅನ್ನಗ ಬರೆ ಒಂದು ಲೇರು ಬಕ ಅಪ್ಪಗೆ ಪಂಡಿತ್ತರ ಒಂದೇನು ಭೋಜನೆ ಪನಿಯರ ಇಂಕ ಸರ್ಪ್ರೈಸ್ ಹಿಂಗೆ ಗೊತ್ತಿತ್ತು ಆಕ್ಚುಲಿ ಯಾಕಲು ಗುರು ಬಕ ಶೋಭೆ ಪನ್ನಗನೇ ಗೊತ್ತು ಈ ಪದ್ಯ ಬಂದ್ರೆ ಅಂಚ ದೇಡ್ದಟ್ಟು ಪದ್ಯ 7 ದಿನ 10 ಲಕ್ಷ ಜನ ಯೂಎಸ್ ಯೂಟ್ಯೂಬ್ ಫೇಸ್ಬುಕ್ ಐಟ್ನೆಟ್ ಪೂರೊಟ್ಟಿಗೆ ಇತ್ತೆ 12 ಲಕ್ಷ ಜನ ತಾಣಿಗೆ ಅವು ಮಣಿ ಟೈಮ್ಸ್ ಆಫ್ ಇಂಡಿಯಾ ಪೇಪರ್ ಎಲ್ಲ ಬತ್ತಿತ್ತು ನೈತ ಆರ್ಟಿಕಲ್ ಬತ್ತಿತ್ತು ನಾನು ಫೋಟೋ ಬಾರ್ದು ಅವು ಮತ್ತೆ ಮಸ್ತ್ ಖುಷಿ ಅವು ಮತ್ತೆ ಥ್ಯಾಂಕ್ಸ್ ಅಕ್ಲೆಗೆ ಬರೋಡಿ ದೇವನ ಅಕ್ಲು ಇತ್ತೆ ಐದು ಬೊಕ್ಕ ರಿಲೀಸ್ ಆಯ್ ಬೊಕ್ಕ ಲಾಕ್ಡೌನ್ ಬಂದ್ರೆ ಅಂಚದ ಒಂಚೂರು ಪೆಂಡಿಂಗ್ ಆಡವು ಈಜಿನಂದ ನಮಕ್ ಮೆಹಂದಿ ಅವು ಒಂದು ಫಂಕ್ಷನ್ ಪೂರ ಮಸ್ತ್ ಮಸ್ತ್ ಜನ ಕಮೆಂಟ್ಸ್ ಪಾಡೊಂದುಲ್ಲೇರು ಆಕಲ್ ಓದರೆ ಆಯ್ಜಿಂದ ದಯಮಲ್ತು ಸಾರಿ ದಯಂದು ಪನ್ನಾಗ ಇನಿ ಭೋಜನೆ ಬತ್ತು ಪುನಗ ಎರಡು ಪದ ಪನ್ಪಾಯ್ಜಿನಿಂದ ಆಪುಜಿ ನಮ್ಮ ಪದ ಮಸ್ತ್ ಜನ ಕೇನೊಂದುಲ್ಲೇರು ಹಾಯ್ ನಮಸ್ಕಾರ ಪ್ರಸಾದ್ ಸುವರ್ಣ ಹಾಯ್ ಗಿರೀಶ್ ವೀರಯ್ಯ ಹಾಯ್ ಅರುಣ್ ಹಾಯ್ ಹರೀಶ್ ಹಾಯ್ ಕಿಶನ್ ವಿ ಕೆ ಪರಿಪೂರ್ಣ ಕಲಾವಿದರು ಸಾಹಿತ್ಯ ಶೆಟ್ಟಿಗಾರ್ ಹಾಯ್ ಕಿರಣ್ ಎನ್ ರೈ ಪುತ್ತಿಗೆ ಬೋಚರ್ನ 20 ವರ್ಷದ ಇಂಚಿ ಅಭಿಮಾನಿ ಆದುಲ್ಲೆ ಸುರೇಶ್ ಸಿದ್ದಕಟ್ಟೆ ಅಕ್ಷತಾ ಎಸ್ ಶೆಟ್ಟಿ ಅತಲ ವಿತ್ತಲ ಶೂರ ಮರುವೈ ಮಗದೀರ ಸಾಂಗ್ ಪನ್ಪಲೆ ಸರ್ ಪನ್ಪದ ಅಂಡ್ ಒಂಜಿ 2 ಲೈನ್ ಕುಡಂಜಿ ಸಾಂಗ್ ಪನ್ಪೆನಾರೆ ಅಂಚನೆ ಆದೀಶ್ ಶೆಟ್ಟಿ ಎನಿತ ಸಂವಾದ ಭೋಜನ ನೋಟು ಮಸ್ತ್ ಎಡ್ಡೆ ಇತ್ತಂಡು ಒಂಜನ ಖುಷಿ ಅಂಡ್ ಆರು ಮೈಸೂರುದು ಒಂದುಲ್ಲೆ ರವಿ ಗೌಡ ನೈಸ್ ಸದಾ ಗೌಡ ನೈಸ್ ಪೂರೆ ರೇಗಲ ನೈಸ್ ಟು ಸಿ ಯು ಮಿಸ್ಟರ್ ಭೋಜನ್ನ ಮೊನ್ನೆ ಮಸ್ತ್ ಜನಕಲ್ನ ಒಂಜಿ ಕಮೆಂಟ್ಸ್ ಒಂದು ಬರೋ ಒಂದು ಸಾಂಗ್ ಪನ್ಪೋಡು ಡೈಲಾಗ್ ಪನ್ಪೋಡು ಅಂಡ್ ಭೋಜನ 1.5 ಗಂಟೆ ಪಾತೆರ್ದು ಮುಗಿಯುನತ್ತು ಕಾಂಡೆಡ್ದು ಬಯ್ಯ ಮುಟ್ಟ ಪಾತೆಂಡ ಮಸ್ತ್ ವಿಚಾರಗಳು ಉಂಡು ಕಾರ್ಯಕ್ರಮ ಮುಗಿತೊಂದು ಬತ್ತ ಅಂಚದು ಪುನಗ ಡೈಲಾಗ್ ಆಯ್ನ ಮುಗಿ ಡೈಲಾಗ್ ಪನ್ಪವಡು ನಾನು ಕುಡೋರ ಬರೋಡು ಭೋಜನ ಇದೇ ಪನ್ನಾಗ ಈತ್ ಟೈಮ್ ಪೂರೆಲ್ಲ ನಮಕ್ ಮಲ್ಪರೆ ಸಾಧ್ಯ ಜಂಚ ಅಭಿಮಾನಿಗಳ ಖಂಡಿತ ಅರಡ ಡೈಲಾಗ್ಲ ಪನ್ಪವ ನೆಕ್ಸ್ಟ್ ಬತ್ತೇರು ನಾನು ಖಂಡಿತ ಬರ್ತೇರು ನಾನು ಬರ್ಪೇರೆ ಕಡೆ ಕಾದು ಭೋಜನ ಕಾರ್ಯಕ್ರಮದ ಬಗ್ಗೆ ಅಂಚೆನೆ
ಕಲಾವಿದರನ್ನ ಪನ್ನಗ ಇತ್ತೆ ಈ ಲಾಕ್ಡೌನ್ ಆದು ಈ ಕೊರೋನಾ ಪಂಪಿನ ವೈರಸ್ ಬರ್ತದೆ ಮಾತ ಇಡೀ ನಮ್ಮ ದೇಶಕ್ಕೆ ಮಸ್ತ್ ತೊಂದರೆ ಆವೊಂದುಂಡು ಮಸ್ತ್ ಕಷ್ಟ ಆವೊಂದುಂಡು ಎಷ್ಟೋ ಜನ ಒಂಜಿ ಪರ್ತದ ನುಪ್ಪುಗು ಬಂಗಾತಿನ ಪರಿಸ್ಥಿತಿ ಒಯ್ದಂಡು ಮಸ್ತ್ ಜನ ಆಯ್ತೊಟ್ಟಿಗೆ ಕಲಾವಿದರು ಎಂಕಲಂಚಿನ ಕಲಾವಿದರಿಗೆ ಮಸ್ತ್ ಕಷ್ಟ ಆವೊಂದುಂಡು ಪನ್ನಗ ನಾಟಕ ಅಜ್ಜಿ ಪಿಕ್ಚರ್ ಅಜ್ಜಿ ಯಕ್ಷಗಾನ ಅಜ್ಜಿ ಎಷ್ಟೋ ಜನ ಕಲಾವಿದರಿಗೆ ಮಸ್ತ್ ಕಷ್ಟ ಆವೊಂದುಂಡು ಐಕೆ ಪಡೆದ ಸರ್ಕಾರ ಕಲಾವಿದರನಂಚಿನ ಒಂಚೂರು ತೂದು ಒಂಚೂರು ಅಕ್ಲಂತೆ ಬೆರಿಸಾಯ ಉಂತೋಡು ಪಂದಕ್ಕೇನೊಂದುಲ್ಲೆ ಆಯ್ನಾತ್ ಬೇಗ ಈ ಕೊರೋನಾ ವೈರಸ್ ನಮ್ಮ ದೇಶದ ಪಾಡು ನಾಶ ಆವಡು ಪಂದಕ್ಕೇನೊಂದುಲ್ಲೆ ಮಾತೇನಲ್ಲ ನಮ್ಮ ಟಿವಿದ ವೀಕ್ಷಕರಿಗೆ ಅಂಚಿನ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕ್ಲಿಗೆ ನಿಕ್ಲ ಪ್ರೀತಿ ಆಶೀರ್ವಾದ ಏಪಲ್ಪಡು ಅಂಚಿನ ಮಂಜು ಹಿರೇಗ್ಲ ದೇವಿರ್ ಮಸ್ತ್ ಎಡ್ಡೆ ಮಲ್ಪಡು ಇರೊಂದು ಶಾಲೆಡ್ ಮಾಸ್ಟ್ ಐತೊಟ್ಟಿಗೆ ಕಲಾವಿದೆ ಐತೊಟ್ಟಿಗೆ ಆ್ಯಂಕರಿಂಗ್ ಮಲ್ತೊಂದುಲ್ಲಾರು ಮಸ್ತ್ ಎಡ್ಡೆ ಆವಡು ಇರ್ನಲ್ಲ ನನ್ನ ಫ್ಯೂಚರ್ ಮಸ್ತ್ ಎಡ್ಡೆ ಆವಡು ಇದೇ ಉಂಟ ಕುಲ್ಲಾದು ಕಲಾವಿದರಿಗೆ ಒಂಜಿ ಪ್ರೇಕ್ಷಕರನ್ನ ಎಂಚ ಸಪೋರ್ಟ್ ಉಂಡ ಅಂಚೆನೆ ಪೇಪರ್ ದಕ್ಕಲ್ನ ಪತ್ರಕರ್ತಿಯರ್ನ ಮೀಡಿಯಾ ದಕ್ಕಲ್ನ ಚಾನಲ್ ದಕ್ಕಲ್ನ ಪೂರ ಸಪೋರ್ಟ್ ಎತ್ತಿ ನಡೆದವರ ಒಂಜಿ ಕಲಾವಿದೆ ತೋಜಿ ವೇದಿಕೆ ಜನಕ್ಲೆ ತೋಚಿಪೋನಂಚಿನ ಮುಖ್ಯ ಕಾರಣ ಒಂಜಿನ ಮಾಧ್ಯಮ ಮಿತ್ರರು ಎಂಚ ಅದು ಪುನಃ ನಮ್ಮ ಟಿವಿದ ನಮ್ಮ ಮೇರೆಗೆ ನಮ್ಮ ಶೆಟ್ರಿಗೆ ಅಂತ ನವೀನ್ ಶೆಟ್ರಿಗೆ ಸೋಮಶೇಖರ್ ಅವರು ಹಿರೇಗ ಅವರು ಮಾತ್ರ ನಮ್ಮ ಪ್ರತಿ ಒಂಜಿ ಸಿಬ್ಬಂದಿ ವರ್ಗದಕ್ಲೆಲ್ಲ ನಲ್ಲಿತ್ತು ಕುಲ್ಲಾದ ಪಾತ್ರೆ ಮಸ್ತ್ ಖುಷಿ ಅಂಡ್ ಧನ್ಯವಾದಗಳು ಏನು ಸರ್ವಧರ್ಮದ ಅಭಿಮಾನಿ ದೇವರನಕ್ಲ ಪ್ರೀತಿ ಆಶೀರ್ವಾದ ಏಪಲಪ್ಪ ನಮಸ್ಕಾರ. ಓಕೆ ಕಾರ್ಯಕ್ರಮ ಬತ್ತನೇ ಇಕ್ಕಿಲ್ಲ ಭೋಜನ ಮಸ್ತ್ ಖುಷಿ ಅಂಡ್ ಕಾರ್ಯಕ್ರಮ ಬತ್ತದ ಮೋಕೆಡ್ ಬತ್ತದ ಕುಲ್ಯರ್ ಪದಲ ಪಂಡಾರು ಅಂಚಾದ ಪುನಾಗ ಇರ್ನಲ್ಲ ನನ್ನ ದುಂಬುದ ಪ್ರಾಜೆಕ್ಟ್ಸ್ ಅಂಚ ಪೂರೈಕಲ ದೇವರು ಎಡ್ಡೆ ರೀತಿ ಒದಗದ ಕೊರಡು ಪ್ರತಿ ಒಂದು ವಿಷಯ ಎಲ್ಲ ಎಡ್ಡೆ ಆವಡು ಬಂದು ನಾನು ಈ ಮೂಲಕ ಕಾರ್ಯಕ್ರಮದ ಮೂಲಕ ದೇವಡ ನಟ್ವೆ ಅಂಚನೆ ದಿನಕ್ಕೊಂಜಿ ಗೆಸ್ಟ್ ನಕ್ಲೇನು ಪತ್ತೊಂದು ಬತ್ತದ ಕಾರ್ಯಕ್ರಮ ಅಂತಂದಲ್ಲ ಭೋಜನ ಬತ್ತನೇ ಮಾತಾಡಲ ಖುಷಿ ಆತನು ಎಂಕ್ಲ ಖುಷಿ ಆತನು ಅಂಚಾದ ಪುನಾಗ ಟೇಕ್ ಕೇರ್ ಬಾಯ್. ನಮಸ್ತೆ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.